ಲೈಫ್ನೇ ಚೇಂಜ್ ಮಾಡ್ತಾನೆ ಓಡಾಡೋದು ಅಸಲು. ಅಪ್ಪ ನಂಗೆ ಒರೆಯರ್ದ ರಸಲ್ ಇರ್ನ ಲೈಫ್ಗೆ ಒಂದು ಎನರ್ಜಿ ಬೂಸ್ಟರ್ ಅಂದ ಸಕ್ಸಸ್ ಡೆಫಿನೆಟ್ಲಿ ಏನ ವಿಸಿಟಿಂಗ್ ಕಾರ್ಡ್ ಬಂದಲ್ಲಿ ಏನು ಸುಮಾರು ಕಡೆ ನಾನು ಪೋಯಿನದಾಗ ಆಕಲ್ ಪನತೆ ಒರೆಯಾಡೋದು ಅಸಲು ಹೀರೋ ಅಸಲ್ದ ಹೀರೋ ಬರ್ತೇವೆ ఒక బెంగళూరులో ఇంక కన్నడ సినిమాలో హెల్ప్ అవుతాను లేకుండా పునీత్ సరే ఇంక పంతే నిన్న ತುಳು ಫಿಲಮ್ ಎಡ್ಡೆ పోతుందట ಒರೆಯಾಡೋದು ಅಸಲು ಸೊ ಅಂಚಿರ ಲೈಕ್ ನಮಕ್ ಇಂಟ್ರೊಡ್ಯೂಸ್ ಮಾಡ್ಕೊಡಂದ್ರೆ ಅಕ್ಲೇ ಗೊತ್ತಿತ್ತು ದಿಯಾ ಬಗ್ಗೆ ನನ್ನ ಸಿನಿಮಾ ತೂದು ನನ್ನ ನ್ಯಾಚುರಲ್ ಆಕ್ಟಿಂಗ್ ఉండదు ఒక ಇಮೋಷನಲ್ ಸೀನ್ಸ್ ಆರ್ ಮಲ್ಪುನ ವೆರಿ ಬ್ಯೂಟಿಫುಲ್ ಅನ್ನೋದು ಕಾಂಬಿನೇಷನ್ ಮಲ್ಪನಾಗ ಯು ಸ್ಟಾರ್ಟ್ ಇಮೋಟಿಂಗ್ ಲೈಕ್ ಇಮೋಷನಲ್ ಸೀನ್ ಮಲ್ಪನಾಗ ಆತ ಕನೆಕ್ಟ್ ಆದ ಡೆಪ್ತ್ ನಮ್ಮ ಪೋಪ ಟ್ರೈಲರ್ಡ್ ಶಾರ್ಟ್ ఉండదు ఎవరి ఫోటోగ్రాఫర్ ఒక మధ్యమాల్ ఆకలేకి లవ్ ఆపున ఆ సీన్ ఇంದ ఎలాబరేట్ ఆర్ పండే ఇంకా ఓది గట్ ఫీలింగ్ అసలు ಒಂಜಿ ಫೋಟೋಗ್ರಾಫರ್ ಪಂಡ ಈತ ಕಾಲಡ್ ಇರೆಗ್ ಎಂಚ ಇಂಜಿನಿಯರ್ಸ್ ಉಲ್ಲೇರ್ ಅಂಚ ಫೋಟೋಗ್ರಾಫರ್ಸ್ ಉಲ್ಲೇರ್ ಬೊಕ ನಮ್ಮನ ಫಿಲಮ್ಡ್ ಕುಡಂಜಿ ಹೀರೋಯಿನ್ ಮೇಕಪ್ ಆರ್ಟಿಸ್ಟ್ ಸೊ ಆ ಮೇಕಪ್ ಆರ್ಟಿಸ್ಟ್ ಲ ಇದರ ಬೇಸಿಕ್ ಆತಂದವು ಇದು ಒಂಜಿ ಫಂಕ್ಷನ್ ಅಥವಾ ಪಿದೆ ಬರ್ರನೆ ನಾವು ಪೂರ ಪೊಂಡಲ್ ಮೇಕಪ್ ಮಲ್ತಂದು ಬರ್ತಾರೆ ಫೋಟೋಗ್ರಾಫರ್ ಪೂರ ಆಣ್ಲೆಗ್ಲ ಫೋಟೋಗ್ರಾಫಿ ಬರ್ಕೊಂಡು ಸೊ ಅವು ಕನೆಕ್ಟ್ ಆಪುಣ ಅಂತ ಅನ್ಸಿ ಕಂಟೆಂಟ್ ಲ ಎಡ್ಡೆ ಆಯ್ತಂಡ ಕೊರಗಜ್ಜ ಯಾನ್ ಕೊರಗಜ್ಜಾಗ 2014 ಸ್ಟಾರ್ಟ್ ಮಲ್ದಿನಿ ನಂಬರ್ 6 4 ಹೋದು ನಂಬರ್ ಸ್ಟಾರ್ಟ್ ಮಲ್ದಿನಿ ಅದಕ್ಕೆ ಕೋಯಿನದಾಗ ಅಲ್ಪ ಜಾಸ್ತಿ ಜನ ಇತ್ತು ನಮ್ಮ ಪೋಣ ಒಂಜಿ 2-3 ಜನ ಇತ್ತು ಬಾರಿ ಕಾಮ್ ಅದು ಕುಲ್ಲದು ಫಸ್ಟ್ ಟೈಮ್ ಪೋಯಿನದಾಗ ಅರೇಂಜ್ ಜಸ್ಟ್ ಪ್ರಾರ್ಥನೆ ಮಲ್ತದ ಒಂಜಿ ನಮಸ್ಕಾರ ಮಲ್ತು ಪೋತೀನಿ ಅವು ಕೊರ್ಲೆ ಒಂದು ಕೊರ್ಲೆ ದಾಲತ್ತಾರ ಜಸ್ಟ್ ನಮಸ್ಕಾರ ಮಲ್ತು ಪೋತೀನಿ ಅವು ಆಜಿ ತಿಂಗಳು ನನ್ನ ಲೈಫ್ ಚೇಂಜ್ ಅಂದದ್ ಏನು ರೆಸ್ಟೋರೆಂಟ್ಸ್ ಎಂಟರ್ ಆಯ ಆ ಟೈಮ್ ನಾನು 2014 ಪೋಯಿನದಾಗ ಏನು ಒಳ್ಳೆ ಫಿಲ್ಮ್ ಐತಿ 2014-15 ಇದೆ ಫಿಲ್ಮ್ ಸ್ಟಾಪ್ ಆದಿತ್ತು ಸೊ ಬಿಸ್ನೆಸ್ ಆಗುವಾಗ 2016 ಕೂಡ ನಾನು ಪ್ರೊಡಕ್ಷನ್ ಪೆನ್ಸ್ ಮಾಡ್ಕೊಂಡು ಸೇರಿದು ಸ್ಟಾರ್ಟ್ ಮಾಡಿದೆ ಸಂಕಷ್ಟಕರ ಗಣಪತಿ ಸೊ ಏನ ಲೈಫ್ ಬಾರಿ ಮಲ್ಲ ಪಾರ್ಟ್ ಪ್ಲೇ ಮಲ್ದೆ ಕೊರಗಜ್ಜ ಆ ಸ್ಥಾನದ ಮಹಿಮೆ 6ನೇ ನಂಬದಿನೈಕ್ ಏನನ್ನು ತಾಂಕೊಂಡು ಬೈದಾರೆ ಒಂದೇ ಮನಲ್ಲಿ ಬೊಂಬಾಟ್ ಸಿನಿಮಾ ದೂಬಿನಂಜಿನ ಮಾತ ತುಳು ಪ್ರೇಕ್ಷಕರ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಇನ್ನು ವಿಶೇಷವಾದ ನಮ್ಮ ಒಟ್ಟಿಗೆ ತುಳುತ ಒಂಜಿ ಕಲಾವಿದರು ಉಳ್ಳೇರು ತುಳುತ ಕಲಾವಿದರು ಬಂದ ಏನು ಬಾರಿ ಪೆರ್ಮೇಡ್ ಪನ್ಪೆ ದಯಗಂದ ಪನ್ನಾಗ ಒರಿಯರ್ದೋರಿ ಅಸಲ್ ಪನ್ಪನಂಜಿನ ಪುದರ್ ಏರ್ ಮಾತ ಕೇಂದ್ರಜರ್ ಆಲ್ಮೋಸ್ಟ್ ಮಾತಿರ್ಲ ಕೇಂದರ್ ತುಳು ಚಿತ್ರರಂಗ ಒಂಜಿ ಬಾರಿ ಮಲ್ಲ ಒಂಜಿ ಮೈಲಿಗಲ್ಲ ಏನಂಚಿನ ಸಿನಿಮಾ ಈ ಸಿನಿಮಾದ ನಾಯಕ ನಟೆ ನಮ್ಮ ಕುಡ್ಲದಾರ್ ನಮ್ಮ ತುಳುನಾಡುದಾರ್ ಲಿಖಿತ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಲಿಖಿತ್ ಅಣ್ಣ ನಮಸ್ತೆ. ನಮಸ್ತೆ ಎಂಚೋಲ್ಲರ್ ಆರಾಮ್ಪುರ ಯಾನ್ ಸೌಖ್ಯ. ಇನ್ನು ವಿಶೇಷವಾದ ನವೆಂಬರ್ 21 ಇರ್ನ ಫುಲ್ ಮೀಲ್ಸ್ ಪನ್ಪನಂಚಿನ ಕನ್ನಡ ಸಿನಿಮಾ ಬರೋದುಂಡು ಐತ ಸಲುವಾದಿರಿನ ಊರುಗು ಬೈದಾರು ಆ ವಿಚಾರ ಎಲ್ಲ ಪಾತಿರ್ಲಿಲ್ಲ ಅಂಚನೆ ಇರು ಎತ್ತೋ ವರ್ಷದ ಬೊಕ್ಕೈನಿ ತುಳುತ ಸಂದರ್ಶನಕ್ಕೆ ಒಂಜಿ ಎಂಕ್ ತಿಕ್ಕದಾರು ಅಂಚೆ ಬಾರಿ ಖುಷಿಯಾಗ ಒಂದುಂಡು ಎಂಚೋಂಡು ಫೀಲಿಂಗ್ ತುಳುನಾಡಿಗೆ ಕುಡ್ಲಗ್ ಬರ್ಪುನ ಅಂಚಿನ ಕುಡ್ಲಗೆ ಬರೋಂದೇಪ್ಪೆ ಪ್ರತಿ ಮೂಜಿನಾಲ್ ತಿಂಗಳು ಬರೋಂದೇಪ್ಪೆ ಸೊ ಅದೆಲ್ಲ ಹೊಸದತ್ತು ಆನ ಬತ್ತಿನಾಗ ಪೂರ ಎಂಜಾಯ್ ಮಾಡ್ಕೊಂಡು ವೆದರ್ ಆದಿಪ್ಪಡು ಬೀಚ್ ಫುಡ್ ಸ್ಪೆಷಲಿ ಬಾರಿ ಲೈಕ್ ಹಾಕೊಂಡು ಪೂರ ಕಡೆ ಪೋಂದು ತಿನ್ನೊಂದು ಪೂರ ಇಪ್ಪೆ ಸೊ ಖುಷಿ ಹಾಕೊಂಡು ಫ್ರೆಂಡ್ಸ್ ತಿಕ್ಕುವರು ಸ್ವಲ್ಪ ಇಲ್ಲೊಂದು ಬ್ರೇಕ್ ಕುಳ್ಳಾರ್ದು ಬತ್ತಿನದಾಗ ಬ್ಯಾಂಗ್ಳೂರ್ ಬತ್ತಿನದಾಗ ಕುಳ್ಳಾಡ್ ಒಂಜಿ ಬ್ರೇಕ್ ಹಾಕೊಂಡು ಎಸ್ ಇತ್ತೆ ಇರು ಬ್ಯಾಂಗ್ಳೂರುಡೆ ಜಾಸ್ತಿ ಉಪ್ಪು ನೆರದಾದ್ರೆ ಪನ್ಪಿನಿ ಇರು ಒಂಜಿ ಕಡೆ ಬಿಸ್ನೆಸ್ ಇರ್ನ ಉಂಡು ಒಂಜಿ ಕಡೆ ಸಿನಿಮಾನ್ಲ ಒಂದು ಮಂತೊಂದುಲ್ಲಾರು ಎಂಕಿರ್ನ ಒಂಜಿ ಏಪಲು ಖುಷಿದ ಬಂದಾಗ ಕೆಲವರ ಸಿನಿಮಾಗ ಬರ್ಪುನ ಪುಲು ಬಿಸ್ನೆಸ್ ಪೂರ ಕ್ವಿಟ್ ಮನ್ಪೇರು ಅತನ ಅಂಚಿ ಜಾಸ್ತಿ ಫೋಕಸ್ ಮನ್ಪಂದ ಖಾಲಿ ಸಿನಿಮಾದ ಅಂಚಿ ಬತ್ತು ಓಡ್ಪೇರು ಯಾಪನ ಸಿನಿಮಾ ಪನ್ಪುನಂಚಿನ ಗೊತ್ತುಂಡ ಐತೆ ಏರಿಲಿ ತಪ್ಪುಂಡು ಸಕ್ಸಸ್ ರೇಟು ಅಂತ ಕಮ್ಮಿ ಒಟ್ಟು ಪ್ರಯತ್ನ ಬರೋಂದು ಉಪ್ಪೇರು ಇರು ಬಿಸ್ನೆಸ್ ಎಲ್ಲ ಬಿಡ್ತಿಜಾರು ಸಿನಿಮಾನ್ಲ ಬಿಡ್ತಿಜಾರು ರಡ್ಡೆಲ್ಲ ಎಂಚ ಬ್ಯಾಲೆನ್ಸ್ ಮಂತು ಜೀವನ ಸಾಗಿಸೊಂದಲ್ಲ ಯಾನ್ ಸಿನಿಮಾ ಮಲ್ಪುನು ವರ್ಷಕ್ಕೆ ಒಂಜಿ ಜನ 2 ಸಿನಿಮಾ ಸೊ ಅದಕ್ಕೋಸ್ಕರ ಯಾನ್ ಬಿಸ್ನೆಸ್ಗ್ಲ ಈಕ್ವಲ್ ಟೈಮ್ ಕೊರೊಂದಿಲ್ಲ ಸಿನಿಮಾಗ್ಲ ಈಕ್ವಲ್ ಟೈಮ್ ಕೊರೊಂದಿಲ್ಲ ಆ್ಯಂಡ್ ಇರ್ ಪನೇ ಲೆಕ್ಕ ಸಕ್ಸಸ್ ರೇಟ್ ಸಿನಿಮಾಡ್ ಸಕ್ಸಸ್ ರೇಟ್ ಬಾರಿ ಕಮ್ಮಿ ಅಣ್ಣ ಪ್ರಯತ್ನ ಬರೋಂದೇ ಇಪ್ಪಡು ಸೊ ಆ ಪ್ರಯತ್ನ ಬರೋದಿಲ್ಲ ಅವು ಕಂಟಿನ್ಯೂ ಆಗುಂಡು ಐದೊಟ್ಟಿಗೂ ಬಿಸ್ನೆಸ್ಲ ಅಲ್ಲ ಈಸಿ ಬಂದತ್ತು ಐಟ್ಲ ನಮ್ಮ ಪ್ರಯತ್ನ ಬರೋಂದೇ ಇಪ್ಪ ಅಣ್ಣ ಒಂಜಿ ನಮ್ಮನ ಜರ್ನಿನ ಎದುರ್ಗೆ ತೊಂಬೋಂದು ಬಿಸ್ನೆಸ್ ಸೊ ಅದಕ್ಕೋಸ್ಕರ ಅರೆಲ್ಲ ಬ್ಯಾಲೆನ್ಸ್ ಮಾಡ್ತೊಂದೇ ಇಲ್ಲ ಎಸ್ ಇತ್ತೆ ಲಿಖಿತ್ ಶೆಟ್ರನ ಒಂದು ಹಿನ್ನೆಲದ ಬಗ್ಗೆ ಕೇಳಲ್ಲ ಲಿಖಿತ್ ಶೆಟ್ರಿ ಏರು ಒಲ್ಪದಾರ್ ಏರರ್ನ ಪಪ್ಪ ಅಮ್ಮ ಅರ್ನ ಒಂದು ಟೂರ್ ಜರ್ನಿದ ಬಗ್ಗೆ ಪನ್ಲೆ ಸೊ ಏನ ಫಾದರ್ ಪ್ರಕಾಶ್ ಶೆಟ್ಟಿ ಅಂದು ಆರ್ ಹಿರಿಯಡ್ಕದಾರ್ ಏನ ಗ್ರ್ಯಾಂಡ್ ಫಾದರ್ ಬಾಬಾಲ್ ಶೆಟ್ಟಿ ಅಂದು ಆರ್ ಪ್ರಿನ್ಸಿಪಲ್ ಆದಿತ್ತಾರೆ ಹಿರಿಯಡ್ಕದ ಗೌರ್ಮೆಂಟ್ ಸ್ಕೂಲ್ ಸೊ ಡ್ಯಾಡಿನ ಹಿರಿಯಡ್ಕ ಬರ್ಕೊಂಡು ಅಲ್ಪ ದೇವಸ್ಥಾನ ಉಂಟು ವೀರಭದ್ರೇಶ್ವರ ದೇವಸ್ಥಾನ ಅವನ ಸ್ಥಾನ ಅವು ಸೊ ಏನ ಮಮ್ಮಿ ಬತ್ತದು ಬೆಳವಾಯಿ ಬೊಕ್ಕ ಶಿರ್ತಾಡಿಡ್ ಬೆಳವಾಯಿಡ್ ಆರ್ ಮಲ್ಲ ಆತೀನಿ ಶಿರ್ತಾಡಿಡ್ ಆರ್ನ ಏನ ಗ್ರ್ಯಾಂಡ್ ಫಾದರ್ ಶೀನ್ ಶೆಟ್ಟಿ ಅಂದ್ ಇನ್ನು ಅಜ್ಜೀರ್ ಆರ್ ಅಲ್ಪ ಬೊಕ್ಕ ರಿಟೈರ್ಮೆಂಟ್ ಟೈಮ್ ಜಾಗ ಐತಂದು ಅಲ್ಪ ಸೆಟ್ಲ್ ಆತೀನಿ ಸೊ ಉಂದಿ ಅನ್ನ ಹಿನ್ನೆಲೆ ಬೊಕ್ಕ ಏನ್ ಮಲ್ಲ ಆತೀನಿ
ಎಜುಕೇಶನ್ ಪೂರ ನನ್ನ ಡ್ಯಾಡಿ ಬ್ಯಾಂಕ್ ಇಡುತ್ತೆ. ಸೊ ಅದಕ್ಕೋಸ್ಕರ ನಮ್ಮ ಆಲ್ ಓವರ್ ಇಂಡಿಯಾ ಟ್ರಾವೆಲ್ ಮಾಡ್ದ. ಡೆಲ್ಲಿ, ಹೈದರಾಬಾದ್, ಮೈಸೂರು, ಚೆನ್ನೈ ಪೂರ ಕಡೆ ಸುತ್ತುದು ಹೊರಗೆ ನಾನು 10ನೇ ಕ್ಲಾಸ್ ಇಪ್ಪನಾಗ ಬ್ಯಾಂಗ್ಳೂರ್ ಸೆಟ್ಲ್ ಆಯ. ಸೊ 10ನೇ ಕ್ಲಾಸ್ ದಿಂಚಿ ನಾನು ಓದಿದಿನ ಪೂರ ಅಲ್ಪನೆ ಬೊಕ್ಕ ಇಂಟೀರಿಯರ್ ಡಿಸೈನ್ ಕಲ್ತೆ. ಇಂಟೀರಿಯರ್ ಡಿಸೈನ್ ಸೇರ್ನ ಇಟ್ಟು ದುಂಬು ಡಿಪ್ಲೊಮಾ ಇನ್ ಥಿಯೇಟರ್ ಮಲ್ತೆ 1 ವರ್ಷ. ಸೊ ಅವು ಮಲ್ತಿ ಆಗ್ಬೇಕ ಇಂಟೀರಿಯರ್ಸ್ ಮಲ್ತೆ. ಇಂಟೀರಿಯರ್ಸ್ ಕಲ್ಪನಾಗನೇ ಇಂಟೀರಿಯರ್ಸ್ ದ ಬಿಸ್ನೆಸ್ ಸ್ಟಾರ್ಟ್ ಮಲ್ತೆ. ಅವು ಮಲ್ತೊಂದಿಪ್ಪನಾಗ ಉದಯ ಟಿವಿ ಆಂಕರ್ ಆದ ಸೇರಿಯ. ಸೊ ಮ್ಯೂಸಿಕಲ್ಸ್ ಎಲ್ಲ ಒಟ್ಟಿಗೆ ಮಲ್ತೊಂದಿತ್ತೆ ಅವಾಗ ಎನ್ನ ಟೀನೇಜ್ ಬೊಕ್ಕ ಅಲ್ತಿರ್ದು ಫಿಲಮ್ಸ್ 2009-10 ಫಿಲಮ್ಸ್ ತಿಕ್ಕೊಂಡ್ಕೊಂಡು. ಸೊ ತಿಕ್ಕಿನ ಫಿಲಮ್ಸ್ ಕೂಡ ವರ್ಕ್ ಮಲ್ತೊಂದು ಬರುತ್ತೆ. ಸೊ ಯಾನ್ ಏಪಲ ತುಳು ಸಾಂಗ್ಸ್ ಇಲ್ಲೇನು ಜಾಸ್ತಿ ಕೇನ್ನಾಗ ಇರ್ನೊಂಜಿ ಸಾಂಗ್ ಏಪಲ ಏನು ಊಕೇನು ಇಂದ ಮದಿಮೆ ಸಿನಿಮಾದ ನೆನಪಾಪುಂಡ ಸೋನ್ ನಿಗಮ್ ಪಂಚಿನಂಚಿನ ಸಾಂಗ್ ಬಾರಿ ಮೆಲೋಡಿಯಸ್ ಅದೊಂದು ಬೊಕ್ಕ ನಿಕುಲು ಇತ್ತೆ ತೂಪಿನ ಕುಲ್ಲ ಈ ಇಂಟರ್ವ್ಯೂ ತೂಯಿನಡ್ದು ಬೊಕ್ಕ ಆ ಸಾಂಗ್ ಒಂದು ತೂಲೆ ಅರ್ನ ಪರ್ಫಾರ್ಮೆನ್ಸ್ ಆದಿಪ್ಪೋಡ ಸಾಂಗ್ ಆದಿಪ್ಪೋಡ ವೈಬ್ ಆದಿಪ್ಪೋಡ ನಿಕ್ಲೇನು ಕೂಡ ಸಾಂಗ್ ಕೇನು ಲಕ ಮನ್ಪುಂಡು ಅಂಚಿನ ಒಂಜಿ ವೈಬುಕು ನಂಚಿನ ಸಾಂಗ್. ಲಿಖಿತ್ ಶೆಟ್ರ್ ಎಂಕ್ಲೆಗ್ ಪರಿಚಯ ಇನಿ ಒರಿಯರ್ದರಿ ಅಸಾಲ್ದ ಮುಖಾಂತರ ಒಂಜಿ ತುಳು ಇಂಡಸ್ಟ್ರಿದ ಒಂಜಿ ಬಾರಿ ಮಲ್ಲ ಮೈಲ್ ಸ್ಟೋನ್ ಬೊಕ್ಕ ಒಂಜಿ ದಿಕ್ಕನ್ನೇ ಬದಲು ಮಂತಿನಂಚಿನ ಸಿನಿಮಾ. ಆ ಸಿನಿಮಾದ ಮುಖಾಂತರ ಈರು ತುಳುಕು ಲಾಂಚ್ ಆಯ್ರು ಅನ್ಪುನಂಚಿನ ಎಂಕ್ಲೆಗ್ ಒಂಜಿ ಖುಷಿ ಉಂಡು. ಬಟ್ ಎಂಚ ಸೆಲೆಕ್ಟ್ ಆಯರು ಒಲ್ಪ ಸೆಲೆಕ್ಟ್ ಆಯರು ವಿಜಯಣ್ಣಗಿರಿ ಎಂಚ ತಿಕ್ಕಿಯರು ಸಿನಿಮಾ ಎಂಚ ಆಂಡ್. ಸೊ ಏನು ಬುಲ್ಬುಲ್ ಪನ್ಪುನ ಸಿನಿಮಾಗ ಏನನ್ ಲೆತ್ತೇರು ಅಲ್ಪ ಅಸೋಸಿಯೇಟ್ ಪ್ರಶಾಂತ್ ಅಂತ ಇರ್ತೇರು. ಆರ್ಲೆತ್ತದು ಒಂಜಿ ಕ್ಯಾರೆಕ್ಟರ್ಗೆ ವಾಯ್ಸ್ ಬೋರ್ಡು ರಾಹುಲ್ ಪನ್ಪುನ ಕ್ಯಾರೆಕ್ಟರ್ ಉಂಡೈಟ್. ಐಕ್ ವಾಯ್ಸ್ ಓವರ್ ಎನ್ನ ಪುರಿಯರ್ ಅಲ್ಪ ಎಂಕ್ ಪ್ರಶಾಂತ್ನ ಪರಿಚಯ. ಬೊಕ್ಕ ಪೆರೋಲ್ ಸಿನಿಮಾ ಮಲ್ತೆ ಅದಾಗಲ ಪ್ರಶಾಂತ್ ಗೊತ್ತಿದೆ ನಾನು ಸಿನಿಮಾ ತೊಂದಲ್ಲ ಅಂದ್ರೆ ವಿಜಯಣ್ಣ ಕೇಂದಿರ್ಗೆ ಎರಡ ತುಳು ವರ್ಪುನಂಚಿನ ಆಣಿತ್ತಂಡ ಹೊಸ ಬೇರೆ ಪಲ್ಲೆ ಅಂದ್ ಏನನ್ ಬೊಕ್ಕ ಪ್ರಶಾಂತ್ ಲೆತ್ತೇರು ಆಡಿಷನ್ ಮಲ್ತೇರು. ಆಡಿಷನ್ ಮಲ್ತೇನೆ ಡೈಲಾಗ್ ಕೊರಿಯರು ವಿಜಯಣ್ಣ ಅಲ್ಪ ಏನ ಆಡಿಷನ್ ಪರ್ಫಾರ್ಮೆನ್ಸ್ ತೂದು ಆರೆ ಖುಷಿ ಆದ ಕಾಸ್ಟ್ ಮಲ್ತೀನಿ ಅದಾಗ ಎಂಕ್ ಏಜ್ ಐತೆ ಅರೌಂಡ್ 19 years old ಆತೆ ಆತ ಎಲ್ಲಿ ಹುಡುಗಿ ಎಲ್ಲ ಹುಡುಗಿ. ಕಾಲೇಜ್ ಅದು ಸೀದ ಸಿನಿಮಾಗಿ ಕಾಲೇಜ್ಲ ಕಾಲೇಜ್ ಆದಿತ್ತಿನ ಅದಾಗ ಆಂಡ ವರ್ಕ್ ಮಲ್ತೊಂದು ಡೈರೆಕ್ಟ್ ಸಿನಿಮಾ ಆಂಡ ಆಂಕರ್ ಆರ್ ಮಲ್ತೊಂದಿತ್ತೆ ಉದಯ ಮ್ಯೂಸಿಕ್ ಸೊ ಅವಲ ಮಲ್ತೊಂದಿತ್ತೆ. ಬೊಕ್ಕ ಸಿನಿಮಾ ಪೂರ ಆಯ್ಬೊಕ್ಕ ಉದಯ 2011 ಬುಡಿಯ ಅಸಲ್ ಮಲ್ಪಗ್ಲೇನು ಉದಯ ಟಿವಿ ಆಂಕರಿಂಗ್ ಮಲ್ತೊತ್ತೆ. ಓಕೆ ಒರಿಯರ್ದೊರಿ ಅಸಲ್ದ ಒಂಜಿ ಪುದರ್ ಗೇನ್ನಾಗ ಆ ಒಂಜಿ ನೆನೆಪುಲು ಆ ಮೈಲ್ ಸ್ಟೋನು ಆ ಜನಕುಲ್ ಕೊರ್ನಂಚಿನ ಸಕ್ಸಸ್ 175 ದಿನ ಒಂಜಿ ಸಿಂಗಲ್ ಸ್ಕ್ರೀನ್ ಸಿನಿಮಾ ರನ್ ಆವಡ್ ಬಂದ ಆತ್ ಪೊಟೆನ್ಶಿಯಲ್ ಇಜ್ಜಿನ ಸಿನಿಮಾ ಹಿಟ್ ಆಯ್ರ ಸಾಧ್ಯನೇ ಇಜ್ಜಿ ಜನಕುಲು ಆತ ಎಕ್ಸೆಪ್ಟ್ಲ ಮನ್ಪುಜೀರ್ ಎಂಚೆತ್ತು ನಾ ಜರ್ನಿನ ಒಂಜಿ ಸಲ ನೆನೆಪುನ್ ಮನ್ಪೊಲಿ ಬಂದಂಡ ಹೊಸಬೆ ಫೀಲ್ಡ್ಗೆ ಬತ್ತೀರ್ ಗೆಂದುಂಡ ಇದ್ದೆ ಮನ್ಪುನ ಮನಸ್ಥಿತಿ ಬತ್ತಿಪ್ಪರ್ ಸಿನಿಮಾ ಮಂತಿನ ಹಿಡ್ದು ಬೊಕ್ಕ ಜನಕುಲ ಸಿನಿಮಾ ದೆತೊನ್ನ ರೀತಿ ಅವು ಪೋಯಿನ ರೀತಿ ಸಕ್ಸಸ್ ಅವೇನ ಪೂರ ಎಂಚ ಎಂಜಾಯ್ ಮಂತಾರ. ನಿಜವಾದ ಪಣಗೊಂಡ ಸೂರಜ್ ಏನು ಎಕ್ಸ್ಪೆಕ್ಟೇ ಮಲ್ದಿತ್ತಜಿ ಎಂಕ್ ಹೊಸ ತುಂದು ಪೂರ ಏನ್ ಜಾಸ್ತಿ ನಾಟಕಲ್ ತೂದು ಎಂಕ್ ಎಕ್ಸ್ಪೋಜರೇ ಇತ್ತಜಿ. ನಮ್ಮ ಅಸಲ್ ಪೂರ ಮಲ್ಲ ಕಲಾವಿದರು ಆ ನಾಟಕದ ಫುಲ್ ಟೀಮ್ ಮಲ್ಲ ಅದೇ ನವೀನಣ್ಣ ಆದಿಪ್ಪಡು ಮೇರ್ ಬೋಳಾರ್ ಆದಿಪ್ಪಡು ಸುಮಾರು ಜನ ಇರ್ತಾರೆ ಎಂಕ್ ಆತ ಪರಿಚಯ ಇಜ್ಜಿ. ಸೊ ನಮ್ಮ ಆಕ್ಟ್ ಮಾಡ್ದ ಪೂರ ಓಕೆ ಆ ಫ್ರೆಂಡ್ಶಿಪ್ ಇತ್ತಂಡು ಪೂರ ನಮ್ಮ ಇತ್ತಂದು ಆಡ ರಿಲೀಸ್ ಆನಾಗ ಒಂಥರ ಮ್ಯಾಜಿಕಲ್ ಮೂಮೆಂಟ್ ನಾನು ಝೀರೋ ಎಕ್ಸ್ಪೆಕ್ಟೇಷನ್ ಬೈದಿನಿ. ಎಂಕ್ ಎದಾಗ ಈ ಲಾಠಿ ಚಾರ್ಜ್ ಅವನು ಬಂದಾಗ ಎಂಕ್ ಅರ್ಥನೇ ಒಂದು ಎಂಚ ಲಾಠಿ ಚಾರ್ಜ್ ಅವ್ರೆ ಪಾಸಿಬಲ್ ತುಳು ಪಿಕ್ಚರ್ ಅಂದ್ ಜ್ಯೋತಿ ಸಿನಿಮಾದ ಈ ಜ್ಯೋತಿ ಥಿಯೇಟರ್ ಪಿದೆ ಲಾಠಿ ಚಾರ್ಜ್ ಬ್ಲಾಕ್ ಟಿಕೆಟ್ ಮಾತ್ರ ಟಿಕೆಟ್ ದಾದನೋ ಆರಿಂದು ಜಾಗ ಇಜ್ಜಿ ರೋಸ್ ಜಾಗ ಇಜ್ಜಿ ಜಾಮ್ ಅದಾಗ ಐ ಥಿಂಕ್ ಮಲ್ಟಿಪ್ಲೆಕ್ಸ್ ಕೂಡ ಆತಿತ್ತು ಇತ್ತಿಜಿ ಬಿಗಿನಿಂಗ್ ಸ್ಟಾರ್ಟಿಂಗ್ ಬರ್ಪುನಂಚಿನ ಸ್ಟೇಜ್ ಆದೆ. ಸೊ ಮ್ಯಾಜಿಕಲ್ ಮೂಮೆಂಟ್ ಎಂಕ್ ಅರ್ಥ ಆಪನ ಹಿಡ್ದು ಸಿನಿಮಾ ಹಿಟ್ಟಾಗ ಎಂಕ್ ರಿಯಲೈಸೇಷನ್ ಆಪನ ಹಿಡ್ದು ಆಕ್ಸೆಪ್ಟೆನ್ಸ್ ಆಪನ ಹಿಡ್ದು ಸಿನಿಮಾ ಆದ್ಮಲ್ಲ ಆದ್ಪೋದಿತ್ತುಂಡು ಬೊಕ್ಕ ಐಟ್ ಜನಕುಲ್ ಕೊನೆ ಅಂಚಿನ ಮೋಕೆ ಇಪ್ಪೊಲಿ ರೆಕಗ್ನೈಸೇಷನ್ ಇಪ್ಪೊಲಿ ಅವೇನ ಜೀವನ ಒಂಜಿ ಬಾತೆ ಉಂದೆ ಪಾಸಿಟಿವಿಟಿನೇ ಕೊಡ್ತಾನೆ. ಸೊ ಒಂಜಿ ಪ್ರಯತ್ನ ಬರೋಡು ಧೈರ್ಯ ಕೊಡ್ತಾನೆ ನಮ್ಮ ದಾದಂಡಲ ಕೆಲ್ಸಗ್ ನುಗ್ಗುದು ಕೆಲಸ ಮಲ್ಪೊಲಿ ರಿಸಲ್ಟ್ ಬೊಕ್ಕ ವಾಟ್ಸ್ ಎವರ್ ಇಟ್ ಮೇ ಬಿ ನಮ್ಮ ಒಂಜಿ ಎಂಟರ್ ಆದ ಕೆಲಸ ಮಲ್ಪದ ನಮಗೊಂಜಿ ಸಕ್ಸಸ್ ತಿಕ್ಕುನಂಚೆ ಭರವಸೆ ತಿಕ್ಕೊಂಡು ಏನೋ ಲೈಫ್ನೇ ಚೇಂಜ್ ಮಲ್ತಂಡು ಒರೆಯಾಡು ಅಸಲ್ ಅಪ್ಪ ನಂಗೆ ಒರಿಯರ್ದ ರಸಲ್ ಇರ್ನ ಲೈಫ್ಗೆ ಒಂಜಿ ಎನರ್ಜಿ ಬೂಸ್ಟರ್ ಅಂದ ಸಕ್ಸಸ್ ಡೆಫಿನೆಟ್ಲಿ ಏನ ವಿಸಿಟಿಂಗ್ ಕಾರ್ಡ್ ಬಂದದಿ ಏನ್ ಸುಮಾರು ಕಡೆ ಪೋಯಿನದಾಗ ಆಕಲ್ ಪನತೆ ಒರೆಯಾಡು ಅಸಲ್ ಹೀರೋ ಗುರ್ತ ಬರ್ತೇವೆ ఒక ಬ್ಯಾಂಗ್ಳೂರ್ಲ ಎಂಕ್ ಕನ್ನಡ ಸಿನಿಮಾಗ್ಲ ಹೆಲ್ಪ್ ಆತನ್ లేపండ ಪುನೀತ್ ಸರಿ ಹೆಂಗ್ ಪಂತೇರು ನಿನ್ನ ತುಳು ಫಿಲಮ್ ಎಡ್ಡೆ ಪೋತುಂಡತ ಒರೆಯಾಡು ಅಸಲ್ ಸೊ ಅಂಚಿರ ಲೈಕ್ ನಮಕ್ ಇಂಟ್ರೊಡ್ಯೂಸ್ ಮಾಡ್ಕೊಡಂದ್ರೆ ಅಕ್ಲೇ ಗೊತ್ತಿರ್ತಾನೆ. ಖಂಡಿತ ಸೊ ಇತ್ತೆ ಇರು ಪಾತೆರ್ನಾಗ ಪುನೀತ್ ಸರ್ ನಂಜಿ ಬುದರ್ ದೇತ್ತಾರೆ ಇನ್ನಿತ ಒಂಜಿ ದಿನ ಒಂಜಿ ಇಡೀ ಕರ್ನಾಟಕ ಒಂಜಿ ಕರಾಳವೇನಂಚಿನ ದಿನ ಪುನೀತ್ ಸರ್ ನಮ್ಮನ್ ಬುರ್ದುಬೋದು ಇನಿಕ್ 4 ವರ್ಷ ಕಂಪ್ಲೀಟ್ ಆಂಡೆ ಅರ್ನ ಪ್ರೊಡಕ್ಷನ್ ಇರು ವರ್ಕ್ ಮಂತಾರೆ ಅರ್ನ ಒಟ್ಟಿಗೆ ಇರ್ನ ಒಡನಾಟಲ ಬಾರಿ ಎಡ್ಡೆ ಎತ್ತಂದು ಒಂಜಿ ಕ್ಷಣ ಎನ್ಪು ನಿಂದು ಬಂದಾಂಡ ಇನಿತ ದಿನ 4 ವರ್ಷದ ದುಂಬು
ಇರ್ನ ಮನಸ್ಥಿತಿ ಎಂಚ ಇತ್ತು ಆ ಸುದ್ದಿ ಇರೆಗ್ ಮುಟ್ಟನಾಗ ಎಂಚ ಇತ್ತು ಎಂಚ ಆದಿತ್ತಾರೆ ನಮ್ಮದಾಗ ಹಬ್ಬಬ್ಬ ಬಂದ್ಪುನ ಸಿನಿಮಾದು ತುಮಕೂರು ಶೂಟ್ ಮಲ್ತೊಂದಿತ್ತ ಆಕ್ಚುಲಿ ನಾನು ಗುರುವಣ್ಣನ ಪಾರ್ಟಿಗ ನೀ ಆಯ್ತಾ ಪ್ರೀವಿಯಸ್ ಡೇ ಪೋಡಿತ್ತಂದು ನಮ್ಮ ಪೂರ ಜನ ತುಮಕೂರು ಇಪ್ಪರೆ ಕಾರಣದೋಸ್ಕರ ಆ ಪಾರ್ಟಿಗೆ ಪೋರ ಆಯ್ತು ಅವೊಂದು ರಿಗ್ರೆಟ್ ಉಂಡು ಒಂಜಿ ಆ ಪಾರ್ಟಿಗೆ ಪೋದಿತ್ತ ಡೆಫಿನೆಟ್ಲಿ ಆರ್ನ ಒಟ್ಟಿಗೆ ಇತ್ತಂದಿತ್ತೆ ಆರ್ನ ಪಿರಾನೆ ಇತ್ತಂದಿತ್ತೆ ಸೊ ಗುರುವಣ್ಣಲ ಅದಾಗ ಫೋನ್ ಮಲ್ತೇರು ಎಂಕ್ಲ ಡೈರೆಕ್ಟರ್ಗ್ಲ ಫೋರ್ಸ್ ಮಲ್ದಿತ್ತೇರು ಬಲೆ ಬಲೆ ನಿಖಿಲ್ ಪಾರ್ಟಿಗೆ ಬಲೆ ನಾಡ ನಮ್ಮ ತುಮಕೂರು ಅರ್ಲಿ ಮಾರ್ನಿಂಗ್ ಶೂಟ್ ಸ್ಟಾರ್ಟ್ ಮಾಡ್ತಾ ಐಕೋಸ್ಕರ ಸ್ಕಿಪ್ ಆಂಡ್ ನಂಬರ್ ಏನೇ ಐಜಿ ಒಂದು ನಿಜ ಬಂದೆ ನಂಬರ್ ಐಜಿ ಯಾನು ಬ್ಯಾಂಗ್ಳೂರು ಆರ್ನ ಇಲ್ಲ ಪಂಡ ನಮ್ಮ ಶೂಟಿಂಗ್ ಸ್ಟಾರ್ಟ್ ಮಲ್ತಾ ಇಲ್ಲ ಬರ್ನ ಮುಟ್ಟಲ್ಲ ಒಂದು ಸುಳ್ಳಾದಿಪ್ಪಡಪ್ಪ ಸುದ್ದಿ ಆರೆಗ್ ಜಸ್ಟ್ ರಿಕವರ್ ಆಗಿ ಬತ್ತೇರ್ ಪಂದೆ ಆ ಹೋಪಡೆ ಬತ್ತೀನಿ ಕೆಲವರು ಫೇಕ್ ನ್ಯೂಸ್ ಸ್ಪ್ರೆಡ್ ನ್ಯೂಸ್ಲ ಸ್ಪ್ರೆಡ್ ಆಪುಲು ಸೊ ಅಣ್ಣ ಇಲ್ಲಾಗ ಬತ್ತಿ ಬೋಕ ಕನ್ಫರ್ಮ್ ಮಾಡಿ ಅಪ್ಪು ಸರ್ನ ಆತಿಂದ ಬಂದು ಸೊ ಅವು ಉಂಡು ಇದು ಜಸ್ಟ್ 1 ವೀಕ್ ದುಂಬಿ ಅನ್ನ ಅರೇಂಜ್ ಮೀಟ್ ಆದಿತ್ತೆ ಅರೆಗ್ ಮೀಟ್ ಆದ ಒಂಜಿ ರಡ್ಡಿ ಟಿ ಶರ್ಟ್ ಗಿಫ್ಟ್ ಕೊಡ್ದಿತ್ತೆ ಓಕೆ ಸೊ ಟಿ ಶರ್ಟ್ ಗಿಫ್ಟ್ ಕೊಡ್ನ ಅರೆ ಬರೀ ಖುಷಿ ಆಗುತ್ತೆ ದಯಪಂಡ ಇಂಕ್ ಆರ್ನ ಪ್ರೊಡಕ್ಷನ್ ಕೆಲಸ ತಿಕ್ಕಿಬೋಕ ಇಂಕ್ ಮೂಜಿ ಸಿನಿಮಾ ಫೈನಲೈಸ್ ಆದಿತ್ತೆ ಸೊ ಆ ಡಿಫ್ರೆನ್ಸ್ ತೂದಿತ್ತೆ ಒಂಜಿ ಮಲ್ಲ ಶಕ್ತಿ ನಮನ ಬೆರಿ ಟುಲ್ಲೇರು ಸಪೋರ್ಟ್ ಮಲ್ತೊಂದುಲ್ಲೇರು ಪಂಡ ನಮಕ್ ಆಪರ್ಚುನಿಟೀಸ್ ಆಚ್ ತಿಕ್ಕೊಂಡು ಸೊ ಐಕ್ ನಾನು ಅರೆಗ್ ಕುರ್ದು ಥ್ಯಾಂಕ್ ಯು ಸರ್ ಇದು ಆಪರ್ಚುನಿಟಿ ಕೊರಿಯರ್ ನೋಟು ಕೊಲಾಬ್ರೇಟ್ ಮಲ್ಪುನ ಇನ್ನ ಪ್ರೊಡಕ್ಷನ್ ಸೊ ಬಂದಿರ್ತೆ ಅವು ಏನ ಲಾಸ್ಟ್ ಮೀಟಿಂಗ್ ಆರ್ನೊಟ್ಟಿಗೂ ಬೊಕ್ಕ ಆರ್ ನಮ್ಮ ಫ್ಯಾಮಿಲಿ ಪ್ಯಾಕ್ ಮಲ್ತ್ನಾಗ ಕರೆಕ್ಷನ್ಸ್ ಪೂರ ವಾಯ್ಸ್ ನೋಟ್ ಕಡ ಬಂದಿರ್ತಾರೆ ಅವೇನ್ ಅದಕ್ಕೆ ಏನೊಂದಿಪ್ಪೆ 1-to-1 ಪಣ ಆರ್ನ ಕರೆಕ್ಷನ್ ಸಜೆಷನ್ಸ್ ನಾನು ಈಚ ಮಲ್ಪ್ಲೆ ಪೂರ ಪ್ರಾಸೆಸ್ಗೆ ಇನ್ವಾಲ್ವ್ ಆದಿತ್ತೆ ಸೊ ಆತ್ ಬಿಸಿಯೆಸ್ಟ್ ಪರ್ಸನ್ ಆತ್ ಮಲ್ಲ ಸೂಪರ್ ಸ್ಟಾರ್ ಪನ್ಪಿನಿ 1-to-1 ಕನೆಕ್ಷನ್ ದೀಪುಜಿ ಎತ್ತ ಜನ ಬೇರೆ ಮ್ಯಾನೇಜರ್ ಪನ್ಲೆ ಆರಂಚ ದಾಲೇಜಿ ಪೂರ ಕಾಸ್ಟಿಂಗ್ ಡೈಲಾಗ್ ಏರ್ ಟೀಮ್ ಪೂರ ತೋಂದಿತ್ತೆ ಸೊ ಆರೇ ಸೆಲೆಕ್ಟ್ ಮಾಡ್ತಾ ಓಹೋ ಸೊ ಪೂರ ಇಲ್ಲ ಇನ್ವಾಲ್ವ್ಮೆಂಟ್ ಪೂರ ಇತ್ತಲ್ಲ ಜ್ಞಾನ ಆಯ್ತು ಅಂದಿತ್ತುಂಡಾರೆಗ ಸೊ ಎನಿ ಟೈಮ್ ಆರ್ ಮಿಸ್ಸೇ ಮಾಡ್ತಾ ಇರ್ತಿದ್ದೆ ಸೊ ಇತ್ತ ಕುಡ್ಲ ಅಂದ್ ಪನಿ ಬೆಟ್ಟಿಗೆ ಒಂಜಿ ಡೆವೋಷನಲ್ ಫೀಲ್ ಏಪಲ್ ಇಡೆಗ್ ಬತ್ತಿನಕುಲು ಹೆಚ್ಚಾದ ಟೆಂಪಲ್ಗು ದೈವಸ್ಥಾನಗು ಒಂಜಿ ನಾಗನ ಕ್ಷೇತ್ರಗು ಅಥವಾ ಒಂಜಿ ಕುಟುಂಬದ ಹೋಕೆ ನಂಚಿನ ಒಂಜಿ ವಾಡಿಕೆ ಉಂಡೆ ಅವು ನಮ್ಮ ಮನ್ಪೋಡುಲ ಪೋವಡೆಲ್ಲ ಸೊ ಈ ರವೆ ನಿಂಚ ಫಾಲೋ ಮನ್ಪೋರೋದು ತುಳುವೆ ಅದು ಬೆಂಗಳೂರು ಬತ್ತಿನಪ್ಪ ಟೆಂಪಲ್ ಯಾನ್ ಪ್ರತಿ ಒಂಜಿ ಮೂಜಿ ತಿಂಗಳು ಟ್ರೈ ಮಲ್ಪ ಬರ್ರೆ ಸೊ ಬರ್ನಾಗ ಧರ್ಮಸ್ಥಳ ಹೋಪೆ ఒక ಇಡೇ ಬತ್ತಿಬೇಕ ಕೊರಗಜ್ಜ ಯಾನ್ ಕೊರಗಜ್ಜ 2014 ಸ್ಟಾರ್ಟ್ ಮಲ್ದಿನಿ ನಂಬರ್ ಆರ್ನ ಸ್ನಾನಕ್ಕೆ ಹೋದು ನಂಬರ್ ಸ್ಟಾರ್ಟ್ ಮಲ್ದಿನಿ ಅದಕ್ಕೆ ಕೋಯಿನದಾಗ ಅಲ್ಪ ಜಾಸ್ತಿ ಜನ ಇರ್ತಿರ್ತಿದ್ದೆ ನಮ್ಮ ಕೋಣ ಒಂಜಿ 2-3 ಜನ ಇರ್ತಿರ್ತಾರೆ ಬಾರಿ ಕಾಮ್ ಅದು ಕುಲ್ಲದು ಫಸ್ಟ್ ಟೈಮ್ ಪೋಯಿನದಾಗ ಅರೇಂಜ್ ಜಸ್ಟ್ ಪ್ರಾರ್ಥನೆ ಮಲ್ತದ ಒಂಜಿ ನಮಸ್ಕಾರ ಮಲ್ತು ಪೋತೀನಿ ಅವು ಕೊರ್ಲೆ ಒಂದು ಕೊರ್ಲೆ ದಾಲತ್ತಾರ ಜಸ್ಟ್ ನಮಸ್ಕಾರ ಮಲ್ತು ಪೋತೀನಿ ಅವು ಆದಿ ತಿಂಗಳು ನನ್ನ ಲೈಫ್ ಚೇಂಜ್ ಅಂದದ್ ರೆಸ್ಟೋರೆಂಟ್ಸ್ ಎಂಟರ್ ಆಯ ಆ ಟೈಮ್ నేను 2014 పోయినದಾಗ ಒಳ್ಳೆ ಫಿಲ್ಮ್ ಐತಿ 2014-15 ಇದೆ ಫಿಲ್ಮ್ ಸ್ಟಾಪ್ ಆದಿತ್ತು ಸೊ ಬಿಸ್ನೆಸ್ ಆಯ್ಬೇಕು 2016 ಕೂಡ ಏನ ಪ್ರೊಡಕ್ಷನ್ ಏನ ಪೇಂಟ್ಸ್ ಮಾಡ್ಕೊಂಡು ಸೇರಿದು ಸ್ಟಾರ್ಟ್ ಮಾಡ್ದೆ ಸಂಕಷ್ಟಕರ ಗಣಪತಿ ಸೊ ಏನ ಲೈಫ್ ಬಾರಿ ಮಲ್ಲ ಪಾರ್ಟ್ ಪ್ಲೇ ಮಲ್ದೆ ಕೊರಗಜ್ಜ ಆ ಸ್ಥಾನದ ಮಹಿಮೆ ಆರ್ನೇ ನಂಬದಿನೇಕ್ ಏನನ್ನ ತಾಂಕೊಂಡು ಬೈದಾರೆ ಒಂದೇ ಮನಲ್ಲಿ ಲಿಖಿತ್ ಶೆಟ್ಟಿ ಅಂತ ಡೆವೋಷನಲ್ ಪರ್ಸನ್ ಅಂತ ಕಂಪ್ಲೀಟ್ಲಿ ಸೊ ಬೊಕ್ಕ ಮುದುಡು ಕೋನಾಗ ಕುಕ್ಕೆ ಬೋಪ ಯೂಶ್ವಲಿ ಬೊಕ್ಕ ತಿರುಪತಿ ಬೋಪ ತಿರುಪತಿ ಸೊ ಒಂದು ಪೂರ ಐ ಥಿಂಕ್ ಪಾಸಿಟಿವಿಟಿ ನಮಕ್ ಲೈಫ್ ಒಂಜಿ ಸ್ಟ್ರೀಮ್ ಇನ್ನರ್ ಅವೇಕನಿಂಗ್ ಪನ್ಪೇರದೆ ಈ ಸ್ಥಾನ ಲೆಕ್ಕೊಂಡ ಅವು ಎಡ್ಡೆ ಆಪುಂಡು ಕ್ಲಾರಿಟಿ ಬರ್ಕೊಂಡು ಬ್ರೈಟ್ ಆದಿಪ್ಪುಂಡು ಪನ್ನೆಕ್ಕೇನೊಂಜಿ ಪನ್ಪಿನಿ ಈರು ತಿರುಪತಿ ಒಂಜಿ ಬುಧರ್ ಇರ್ತಾರೆ ಯಾನ್ಲ ರೀಸೆಂಟ್ಲಿ ತಿರುಪತಿಗೂ ಕೋಯೆ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಏಪಲ ಎನ್ನದ ಅಡೆಗೆ ಪೋಯರ್ ಆಪುಜಿಗೆ ಅಂದು ಪೋತಿನಕುಲು ಮಾತಿರ್ಲ ಪನ್ಪೇರು ಆರ್ ಲೆತ್ತಂಡ ಮಾತಾಡೆಗೆ ಪೋಯರ್ ಆಪಿನ ಎಂಕಲಂಗಿ ಟೈಮ್ ಬದಿತ್ತು ಯಾನ್ ನನ್ನ ಫ್ರೆಂಡ್ಸ್ ನಕುಲು ಪೋಯ ಒಂಜಿ ಎಂಚಿನ ಡಿವೈನ್ ಫೀಲಿಂಗ್ ಆ ಟೆಂಪಲ್ಡ್ ಆ ಮೂರ್ತಿ ಬೊಕ್ಕ ಒಂಜರ್ನ ನಾಮನ ತೂನಗೊಂಡತೆ ಕನ್ನಡಿಂಗ್ ಒಂಜೇ ಸಲಕ್ಕೆ ನಾನು ಬುಲ್ತೆ ಐದಕ್ಕ ಪಿದೈ ಬತ್ತದ ಒಂಜಿ ಸೆಕೆಂಡ್ ಆತಿಜಿ ಕುಡಾರೆ ಅಂತ ತೂಕ ಮನ್ಪುನಂಚಿನ ಹಂಬಲ ಐದಕ್ಕ ಪೂರ ಅಂಡ್ ಲಡ್ಡು ಪ್ರಸಾದ್ ಒಂದು ಗಾಡಿ ಮಿತ್ತರ್ದನಾಗ ಪಂಡ ಆ ಲೈನ್ ಉಂತುದುಂಡತೆ ಪಂಡ ಎಂಕುಲು ಪ್ರೀ ಬುಕಿಂಗ್ ಮಂತೆ ಪೋತೀನಿ ಫುಲ್ಲು ಕಾರ್ ಬ್ಯಾನ್ ಎತ್ತನ್ಸ್ ಎಂಕ್ ಉಂತರೆ ನ್ಯಾ ಒಂದಿತ್ತು ಏಪ ಗರ್ಭಗುಡಿತುಲ್ಲ ಎಂಟ್ರಿ ಆಯ್ ಬೇನೆ ಓಡೆಗು ಪೋಂಡು ಪಂಡ ತೆಜ್ಜಿ ರಿಟರ್ನ್ ಬತ್ತೀನಿ ಹಿಡಿದು ಬೊಕ್ಕ ಕುಡರ ತೂ ಓಡು ಬಟ್ ಕುಡನ್ ತುಯ್ಯರೆ ತಿರುಪತಿ ತಿಮ್ಮಪ್ಪನ ಅಂತ ಸುಲಭದ ವಿಚಾರ ಆತ್ ಇರೆಗಂಚ ಫೀಲ್ ಆತ ನಡೆ ಕೋನಾಗ ಪ್ರತಿ ಸಲ ಪೋದು ಬತ್ತಿನದಾಗ ನೆಕ್ಸ್ಟ್ 2-3 ತಿಂಗಳು ಅದೇ ಭಾರಿ ಮ್ಯಾಜಿಕಲ್ ಇಪ್ಪುಂಡು ಏನೋ ಫ್ರೆಂಡ್ ಉಲ್ಲೆ ಪ್ರತಿ ತಿಂಗಳು ಹೋಗ್ಬೇಕು ಪ್ರತಿ ತಿಂಗಳು ಡೆಡಿಕೇಟೆಡ್ ಆಗಿ ಹೋಗುದಿಲ್ಲ ಶರತ್ ಬಂದೆ ಸೊ ನಿನ್ನ ಫ್ರೆಂಡ್ ರವಿ ಬಂದ ದಾರ್ಲ ಪೋಂದುಲ್ಲೆ ಬೊಕ ಈರ್ ಪನ್ನೆ ಪಾತ್ರ ಸತ್ಯ
ಆರೇ ಗೇಪ ನಮ್ಮ ದರ್ಶನ ಕೊರೆ ಹಾಕೊಂಡು ಅದಾಗನೇ ನಮ್ಮ ಪೋರೆ ಸಾಧ್ಯ ಇದನ್ನ ಪೋರೆ ಏತ್ ಕಾಸಿತ್ತಂದಲ್ಲಿ ಕಾಸು ಇರ್ತದ ಇನ್ಫ್ಲೂಯೆನ್ಸ್ ಇರ್ತದಲ್ಲ ಆಪುಷಿ ಕಾರಣ ಆರು ಏಪಲ್ಲಿ ಎప్పుడు ಒಂದು ಮನಸ್ಸು ಹಾಕೊಂಡು ಆರು ಬೇಗಲ್ಲ ಬಿಡಾವೆ ಸೊ ಇನ್ನ ಎಜುಕೇಶನ್ ಎತ್ತ ಬಗ್ಗೆ ಪಾತೇನೆ ಇದು ಇಂಟೀರಿಯರ್ ಡಿಸೈನರ್ ಬಂದವಂಡಾರ ಇಂಟೀರಿಯರ್ ಡಿಸೈನರ್ಗಳ ಫಿಲ್ಮ್ ಫೀಲ್ಡ್ಗಳ ದಾದ ಸಂಬಂಧ ಇರೇನು ದಾದ ಸೆಳೆತ ಮಂತ್ಲೆ ಆ ಕಲ್ಲರ್ ಜಗತ್ತು ಆ ಸಿನಿಮಾ ಜಗತ್ತು ದಾದ ಸೆಳೆತ ಮಂತ್ ನಿಂಚು ಬರ್ಪಿಲ್ಲಕ ಇನ್ನ ಫ್ಯಾಮಿಲಿ ಬ್ಯಾಕ್ಗ್ರೌಂಡ್ ಎಲ್ಲ ಎಂಟರ್ಟೈನ್ಮೆಂಟ್ ಕೈತಲ್ಲ ಇದ್ದೇರು ಸೊ ಹೆಂಗ್ ಕೊಂಚ ಆಸೆ ಐತಂದು ಬಾರಿ ಮಲ್ಲ ಫ್ಯಾನ್ ಶಾರುಖ್ ಖಾನ್ ಸೊ ಹೆಂಗ್ ಐ ಥಿಂಕ್ ಆರ್ನ ಸಿನಿಮಾ ತೂನಾಗ ದಾಕನೋ ಟ್ರಿಗರ್ ಅದು ಕಿನ್ನಡಿಂಚಿ ಇನ್ಸ್ಪೈರ್ ಮಾಡಿದ್ರು ಋತಿಕ್ ರೋಷನ್ ಇಪ್ಪುಲಿ ಪುನೀತ್ ರಾಜ್ಕುಮಾರ್ ಇಪ್ಪುಲಿ ಅಥವಾ ರಾಜ್ಕುಮಾರ್ ಇಪ್ಪುಲಿ ಸೊ ಮುಕ್ಲೇನ್ ಪೂರ ತೂನಾಗ ಅವು ಕನೆಕ್ಷನ್ಸ್ ಬರ್ಕೊಂಡ್ರೆ ಸೊ ಹೆಂಗ ಅವು ಅರ್ಜಿ ಬರ್ತೀನಿ ಕಿನ್ಯ ಪ್ರಾಯರ ಕಿನ್ಯ ಪ್ರಾಯರದೇ ಬನ್ನೊಂದಿತ್ತೆ ಏನ ಫ್ಯಾಮಿಲಿ ಪೂರ ಹೆಂಗ ಆಕ್ಟರ್ ಅವ್ರು ಪೂರ ತೆಲ್ಸೊಂದಿರ್ತಾರೆ ಬಟ್ ಸಮ್ಮವ್ ಏನ ಫಾದರ್ ಪೇರೆಂಟ್ಸ್ ಪೂರ ಸಪೋರ್ಟ್ ಮಲ್ತಾರೆ ಏನ್ ಡಿಪ್ಲೊಮಾ ಇನ್ ಥಿಯೇಟರ್ ಸೇರ ಪಂಡಲ ಸೇರ್ಪಾಯರು ಆಣ ಅದ ಅಕಲ್ ಒಂಜಿ ಮಲ್ತಿನ ಮೇನ್ ಪ್ಲಸ್ ಪಾಯಿಂಟ್ ಅದಂಡ ಡಿಪ್ಲೊಮಾ ಇನ್ ಥಿಯೇಟರ್ ಮಲ್ಪಲ ಪ್ಯಾಷನ್ ಒಂಜಿ ಕಡೆ ಇಪ್ಪಡು ಆಣ ಎಜುಕೇಶನಲ್ ಇಂಪಾರ್ಟೆಂಟ್ ತಾಪಡು ಮುಂದೆ ಹೋಗ ಒಂಜಿ ಸಿವಿಲ್ ಇಂಜಿನಿಯರ್ ಅಥವಾ ದಾಂಡ ಕೋರ್ಸ್ ನಿಕ್ಕಿದಾಗ ಇಷ್ಟೊಂದು ಒಂದು ಸೆಲೆಕ್ಟ್ ಮಾಡ್ಕೊಂಡ್ರೆ ನಾನು ಅದಾಗ ಇಂಟೀರಿಯರ್ ಸೆಲೆಕ್ಟ್ ಮಾಡ್ತೆ ಸೊ ಇಂಟೀರಿಯರ್ಸ್ ಮಲ್ತಿನ ಏನ ಒಂಜಿ ಲೈಫ್ ಏನ ಬೇಸಿಕ್ ಕಮಿಟ್ಮೆಂಟ್ಸ್ ಇಪ್ಪುಡತ್ತೆ ಒಂಜಿ ಜೀವನ ಎವ್ರಿ ಡೇ ಟು ಡೇ ಅವು ಒಂಜಿ ಸುಲಭ ಅಂಡ್ ఒక 5 ರೂಪಾಯಿ ఒక ರೆಸ್ಟೋರೆಂಟ್ ಬಿಸ್ನೆಸ್ ಬತ್ತೆ ಒಬ್ಬರು ಇಂಟರ್ಲಿಂಕ್ಡ್ ಇಂಟೀರಿಯರ್ ಮಲ್ತದೈತೆ ಏನ ಪೆಣ್ಣ ರೆಸ್ಟೋರೆಂಟ್ಸ್ ಮಲ್ತದೈತೆ ಆರೈಕೆ ಅಂಡ ಪೇಜಾನಿಗೆ ನೆಕ್ಸ್ಟ್ ಬಿಸ್ನೆಸ್ ಏನ್ ಒಟ್ಟಿಗೆ ಮಲ್ಕ ಓಕೆ ಅಂಡೇರು ಸೊ ನಮ್ಮ ಒಟ್ಟಿಗೆ ಸೇರಿ ಹೋಗ ನಮ್ಮ ಅಲ್ತಿರ್ ಬಾರಿ ಮಲ್ಲ ಲೆವೆಲ್ ಎಕ್ಸ್ಪ್ಯಾಂಡ್ ಮಲ್ತೋಯ ಏನ ಇಂಟೀರಿಯರ್ಸ್ ಹೆಂಗ್ ಹೆಲ್ಪ್ ಆಂಡ್ ಏನ ಫಿಲಮ್ ದ ಜರ್ನಿ ಹೆಲ್ಪ್ ಆಂಡ್ ಪೂರಲ್ಲ ಇಂಟರ್ಲಿಂಕ್ಡ್ ನಮ್ಮ ಏತ್ ಲೈಕ್ ಪೂರ ರಿಲೇಶನ್ಶಿಪ್ ದಿವನ್ವಾ ಇನಿ ಅತಡೆಲ್ಲೇ ಅವು ಹೆಲ್ಪ್ ಆಪುಂಡೆ ಖಂಡಿತ ಅಸಲ ಇತ್ತೆ ಇರ್ನ ಫುಲ್ ಮೀನ್ಸ್ ಪಂಪ್ರಂಚಿನ ಸಿನಿಮಾ ಬರೋದುಂಡು ಬಟ್ ಈ ಸಿನಿಮಾರ್ದು ದುಂಬು ಈರ ಸುಳು ಟ್ರಡ್ ಪಿಕ್ಚರ್ ಮನ್ಪೋರ್ ಒಂಜಿ ಒರಿಯರ್ದ ರಿಯಾಸಲ್ ಬೊಕ್ಕ ಮದಿಮೇರ್ದು ಬೊಕ್ಕ ಲಿಖಿತ್ ಶೆಟ್ಟಿ ನಾಡಿಂದ ಓಲ್ಲೆರುಂದಿಜ್ಜಿ ತುಳುವೆರೆಗಾರ ತೋಜೊಂದಿಜ್ಜಿ ಸೋಷಿಯಲ್ ಮೀಡಿಯಾಡ್ ಆಕ್ಟಿವ್ ಇತ್ತಾರೆ ಬೊಕ್ಕ ಒಲ್ಲ ಗೂಗಲ್ ಯೂಟ್ಯೂಬ್ ಸರ್ಚ್ ಮಂತ ನಾವು ಕನ್ನಡ ಸಿನಿಮಾ ಮಂತೊಂದುಲ್ಲರನ್ ಸುದ್ದಿ ಇತ್ತಂದಿ ದಾಯಕ ತುಳು ಸಿನಿಮಾ ಮಂತು ಜರ ಏನೇರ್ದು ಬೊಕ್ಕ ಅವಕಾಶ ಎಲ್ಲ ಬೈದಿಜ್ಜ ಆ ತೀರ್ ತುಳು ಬರ್ಚಿ ಕನ್ನಡಕ್ಕೆ ಪೋಪನ ಮನ್ಪುನ ನಿರ್ಧಾರದಿತ್ತಾರ ಅಂಚದಾಲ ಇಜ್ಜಿ ಎಂಕ್ಲ ಬಾರಿ ಬೇಜಾರಾಗಿತ್ತುಂಡೆ ದಾಯ್ ತುಳು ಸಿನಿಮಾ ಬರೋಂದಿಜ್ಜಿ ಎಲ್ಲ ಅಪ್ರೋಚ್ ಮಲ್ದಿಜೆ ಒಂಜಿ ರಡ್ಡು ಜನ ಡೈರೆಕ್ಟರ್ಸ್ ಫೋನ್ ಮಲ್ತೇರೆ ಹೋಗ ಮೀಟಿಂಗೇ ಬತ್ತಿಜೆ ಹೆಂಗ ವಿಚಿತ್ರ ಅನ್ಸದು ದಯಮಾಡಿ ಈತ್ ಮಲ್ಲ ಹಿಟ್ ಕೊರ್ದು ತುಳು ಇಂಡಸ್ಟ್ರಿಡ್ ಅಪ್ರೋಚ್ ಮಲ್ತಿಜೆ ಮೇ ಬಿ ಅಕ್ಲೆಗೆ ನಾನು ಬ್ಯಾಂಗ್ಳೂರ್ಲ ಪಂದ ಮೆಂಟಾಲಿಟಿ ಬ್ರೇಕ್ ಇತ್ತಡ ಅಥವಾ ಅಕ್ಲೆಗೆ ಹೀರೋ ಗಟ್ಟಿ ಜೀವನ ಅಷ್ಟೇನ ನಂಗೆ ಗೊತ್ತಿದೆ ದಾದ ರೀಸನ್ ಅನ್ ಸೊ ಎಲ್ಲ ಸ್ಕಿಪ್ ಗೆರು ಬರ್ತಿದ್ದೀರಿ ಬರ್ತಿದ್ರೆ ಡೆಫಿನೆಟ್ಲಿ ಮಲ್ತೋದಿತ್ತ ಬಟ್ ಒಂದೇನು ಡೈರೆಕ್ಟರ್ಸ್ ನಕಲ್ ನೋಟ್ ಮನ್ಪೊಡಿ ಇವನ್ ಪ್ರೊಡ್ಯೂಸರ್ಸ್ ಇಲ್ಲ ಕೆಲವ್ರು ಏನ್ ಪಂಪಿನಾಗೆ ಅಂದೆ ಕಾಲಿ 3-4 ಜನ ಕಲಾವಿದ್ರು ನಿಕುಲ್ ದಾಯಿಗೆ ಹೀರೋ ನಕ್ಲಿ ಏನ್ ಚೇಂಜ್ ಮಂತೊಂದಿಜ್ಜಾರು ಹೊಸ ಬೇರೆ ಅವಾರ್ಡ್ ಓಲ್ಡ್ ಮಂದಿ ನಕ್ಲಿಗೆ ದಾಯಿಗೆ ಅವಕಾಶ ತೋರೊಂದಿಜ್ಜಾರ ಕಲಾವಿದರು ನಕಲೇ ಪನ್ನೊಂದುಲ್ಲೇರು ನಿಕಲ್ನ ಅಪ್ರೋಚಸ್ ಆಕ್ಟಿಲ್ ಬರೋತಿಜ್ಜಿ ಬಂದದಂದು ಖಂಡಿತವಾದ್ಲು ಎಟ್ಟೆ ಸ್ಕ್ರಿಪ್ಟ್ ಎಟ್ಟೆ ಸಿನಿಮಾ ಇತ್ತನ್ ಬಂದ್ರೆ ಇವ್ರು ಮಂತ ರೆಡಿ ಇಲ್ಲ ಓಪನ್ ರೆಡಿ ಆಲ್ವೇಸ್ ಎಸ್ ಐನೇರ್ದು ಬೊಕ್ಕ ಇದು ಇರ್ ಸಿನಿಮಾ ಮಂತ ಒಂದು ಬರ್ತಾರೆ ಇರ್ನ ಜರ್ನಿ ಇಡ್ತುನಾಗ ಇರ್ ಖಾಲಿ ಕಲಾವಿದ ಅತ್ತಿ ಒಂಜಿ ಸೈಡ್ ಇರ್ನ ಬಿಸ್ನೆಸ್ ಉಂಡು ಐತ ಒಟ್ಟಿಗೆ ಇರ್ನ ಸಿನಿಮಾ ಈರೇ ಪ್ರೊಡ್ಯೂಸ್ ಮಂತೊಂದುಲ್ಲ ಮುಂದೊಂದು ಹೆಂಗ್ ವಿಶೇಷತೆ ತೋಜುನ್ ಕೆಲವರ ಏರೋ ಪ್ರೊಡ್ಯೂಸ್ ಮಂತೊಂದು ಬೇರು ಅಕ್ಕಲು ಎನ್ನಿನಂಚಿನ ಕಂಟೆಂಟ್ ಬೋಡ ಇಲ್ಲಕದ ಫೀಡಿಂಗ್ ಕರೆಕ್ಟ್ ಆದು ಪೂಜಿ ಸಿನಿಮಾ ಎನ್ನಿಲಕ ಬರ್ಪೂಜಿ ಇರ್ನ ಸಿನಿಮಾನ ಈರೇ ಪ್ರೊಡ್ಯೂಸ್ ಮನ್ಪುನಂಚಿನ ಆಲೋಚನೆ ದಾಯಿ ಸೊ ಇರ್ತು ಏಡ ಸಂಕಷ್ಟ ಕರಗಂಬತಿ ಯಾನೇ ಮಲ್ತೀನಿ ಫ್ಯಾಮಿಲಿ ಪ್ಯಾಕ್ ಅಪ್ಪು ಸರ್ನ ಪ್ರೊಡಕ್ಷನ್ ಒಟ್ಟು ಮಲ್ತೆ ಆಯ್ತು ಮಧ್ಯ ಹಬ್ಬ ಅನ್ ಮಲ್ತೆ ಅವು ಬಾಟೆ ಪ್ರೊಡಕ್ಷನ್ದ ಸೊ ಫುಲ್ ಮೀಸ್ಲು ಏನ ಅವು ದಾಯ್ ಪಂಡ ಯಾನ್ ಪ್ರೊಡ್ಯೂಸ್ ಮಲ್ಪುನ ಕಂಟೆಂಟ್ ಎಂಕ್ ಕ್ಲಾರಿಟಿ ಫೋರ್ಸ್ ಅದಾಗನೇ ಯಾನ್ ಪ್ರೊಡ್ಯೂಸ್ ಮಾಡ್ತು ಈಜಿನ ಯಾನ ಪ್ರಾಜೆಕ್ಟ್ ಮಲ್ಪರ ಇವಾಗ ಯಾನ್ ವರಕು ಒಂದೇ ಸಿನಿಮಾ ಮಲ್ತೊಂದು ಕೋಪುನು ರಡ್ಡಡ್ ಸಿನಿಮಾ ಮೂಜ್ ಸಿನಿಮಾ ಮಲ್ತೊಂದಿದ್ದು ದಾಯ್ ಪಂಡ ಎನ್ನ ಬಿಲೀವ್ ದಾದಂಡ ನಮ್ಮ ಒಂಜಿ ಪ್ರಾಜೆಕ್ಟ್ ಮಲ್ತಂಡ ಐ ಕಂಪ್ಲೀಟ್ ಅದು ಇನ್ವಾಲ್ವ್ ಆಡು ಆಯ್ಕೆ ಟೈಮ್ ಇನ್ವಾಲ್ವ್ಮೆಂಟ್ ಎನರ್ಜಿ ಪೂರ ಕೊರೋಡು ಅದಾಗನೇ ಒಂಜಿ ಕ್ಲಿಯರ್ ಆಗಿ ಬರ್ರೆ ಪಾಸಿಬಲ್ ಇಪ್ಪು ಇತ್ತೆ ರಿಯತ್ ಟೈಮ್ ಕೊರ್ಪುರ ಫಿಲ್ಮ್ ಯಾನ್ ಸ್ಕಿಪ್ ಫೈನಲೈಸ್ ಮಲ್ತಿನ ಒಂಜರ ವರ್ಷ ಬಜಿ ಸ್ಕಿಪ್ ವರ್ಕ್ ಮಲ್ಪ ಒಕ್ಕ 1-2 ವರ್ಷ ಶೂಟಿಂಗ್ ಪೋಸ್ಟ್ ಪ್ರೊಡಕ್ಷನ್ ಪೂರ ಮಲ್ಪ ಸೊ ಓವರ ಒಂಜಿ 2-3 ವರ್ಷ ಬೋರ್ಡು ಒಟ್ಟಿಗೆ ಬಿಸ್ನೆಸ್ ಫೀಲ್ಡ್ ಆಯ್ತು ಒಟ್ಟಿಗೆ ಸಿನಿಮಾ ರಡ್ಡೆಲ್ಲ ಬ್ಯಾಲೆನ್ಸ್ ಮಂತೊಂದು ಒಂದ್ಬಲ್ಲ ಎತ್ತ ನಡುಟು ಲಿಖಿತ್ ಶೆಟ್ಟಿ ಮದಿಮೆ ಎಲ್ಲ ಆಯ್ತು ಅಂದ್ ಯಾನ್ 2017 ಆತಕ್ಕೆ ಒಂಜಿ ದಾದ ಸ್ಟೋರಿ ಬಂದ್ಪುಂಡ ಮದಿಮೆದ ಇರ್ನ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ದಾದ ಇದಕ್ಕೆ ಎನ್ನ ಲವ್ ಕಮ್ ಅರೇಂಜ್ ಮ್ಯಾರೇಜ್ ಸೊ ಪರಿಚಯ ಆಯ್ತಂಡೆ ಎನ್ನ ವೈಫ್ ಪವಿತ್ರ ಅಂದ್
ಆರ್ನ ಪರಿಚಯ ಟು ಕಾಮನ್ ಫ್ರೆಂಡ್ ಒಕ್ಕ ಪ್ರಪೋಸಲ್ಗೆ ಯಾನ್ ಗುರು ಅಣ್ಣನ ಏನ ಫಾದರ್ ಇನ್ ಲಾ ಗುರು ಅಣ್ಣನ ಐಡ ಫ್ರೆಂಡ್ ಸೊ ಯಾನ್ ಗುರು ಅಣ್ಣನ ಅಪ್ರೋಚ್ ಆಗಿ ಅರೆಕ್ ಪಂಡ ಅಣ್ಣ ಆಯ್ತ ಉಂಡು ಇರು ಪಾತೆರ್ದು ಮಲ್ಕೊಡಮ್ ಸೊ ಬೊಕ ಗುರು ಅಣ್ಣನೇ ಪೂರ ಎದುರು ಅಂತೂ ಮಲ್ತೊಂದು ಓಹೋ ಅಂತೆ ಆರೆ ಅಂಕಲ್ ಪಂಡ ಫಾದರ್ ಇನ್ ಲಾಡ ಪಾತೆರ್ದು ಆರೆ ಫೈನಲೈಸ್ ಮಲ್ಸದು ಮೀಟಿಂಗ್ ಪೂರ ಮಲ್ಪಕ್ಕೊಂಡು ಬಟ್ ಪ್ರೊಸೆಸ್ ಬಾರಿ ನೆಟ್ಟಿತ್ತನ ಭಂಗ ಇತ್ತಲ್ಲ ಲೈಕ್ ಇದು ನಮ್ಮ ಕೆಲವು ಸಿನಿಮಾಡು ತೂಪ ಲವ್ ಟು ಅರೇಂಜಿಗೆ ಬರೆಯರ ಮಸ್ತ್ ಒದ್ದಾಟ ಕೈಕಾರ ಹಾಕುವೇರು ದಾಲೆ. ಅಂಚಿನ ಬರದಾಲೆ ಪಂಡ ಏನೋ ಬಿಸ್ನೆಸ್ ಇತ್ತು ಏನೋ ರೆಸ್ಟೋರೆಂಟ್ಸ್ ಇತ್ತಂಡು ಸೊ ಅವ್ರು ಏನು ಆಣನ್ ಒಂಜಿ ಫ್ಯಾಮಿಲಿ ತೂನಾಗದಾದ ಸೆಟಲ್ಡ್ ಉಳ್ಳೇರ ಜೀವನ ಕರೆಕ್ಟ್ ಪೋವಂದುಂಡ ಹುಡುಗಿ ಎಂಚೊಲ್ಲೆ ಅಂತ ಈತು ಐ ಥಿಂಕ್ ಐಟ್ ಪೂರ ಟಿಕ್ ಓಕೆ ಐಕಾಕಲ್ಲ ಈಸಿ ಆದ್ ಮಲ್ದು ಎಂಚೊಂದು ಮ್ಯಾರಿಡ್ ಲೈಫ್ ಗುಡ್ ಇರ್ನಯ್ಯಪ್ಪ ವೆರಿ ಸೂನ್ ಜನಕ್ಕುಳ್ಳಕ್ಕೆ ಏನೊಂದು ವೆರಿ ಸೂನ್ ನಿಕುಲ್ ಟಿಪ್ಸ್ ಪನೋಡು ಇತ್ತಂಜಿ ಮದುವೆ ಅದೀತು ವರ್ಷ ಒಂಜಿ ಅನ್ಯೋನ್ಯತೆ ಬೊಕ್ಕ ಒಂಜಿ ಬಾಂಡಿಂಗ್ ಲೈಫ್ ರಿಯಲ್ ಅದು ದಾದಬೋದು ನಿಜವಾದ ಖಾಲಿ ಕಾಸು ಮಾತ್ರ ಇಂಪಾರ್ಟೆಂಟ್ ಎನ್ನ ಎಂಗೊಂಜಿರ್ನ ಕೆಬಿ ಬಾತೆರ ಪನ್ಪರ ಐ ಥಿಂಕ್ ಪೂರ ಇಂಪಾರ್ಟೆಂಟ್ ಸೂರಜ್ ಇರೆ ಕಾಸಿಜ್ಜಿರ ನೆಮ್ಮದಿ ಪುಜಿ ಬಜಿ ನೆಮ್ಮದಿ ಇತ್ತಿಂದ ಆಪುಣು ಪನ್ಪುನು ಪೂರ ಸುಳ್ಳು ಈರೊಂಜಿ ಒಣಸೋ ಹೊಂಡೆ ಕಾಸು ಬೋಡೆ ಸೊ ಬ್ಯಾಲೆನ್ಸ್ ಆರ್ ಇಪ್ಪುಡು ಲೈಫ್ ఒక ನಮ್ಮ ಪ್ರಯತ್ನ ಪರೋದಿಪ್ಪುಡು ಸೊ ಐ ಥಿಂಕ್ ಕಾಂಬಿನೇಷನ್ ಆಫ್ ಎವ್ರಿಥಿಂಗ್ ಅಂಡರ್ಸ್ಟ್ಯಾಂಡಿಂಗ್ಲ ಬೋಡು ದುಡ್ಡುಲ ಹೋಡು ఒక ತಪ್ಪು ಮಲ್ತಿನದಾಗ ಮದತ್ ಪರ್ಗಿ ಮಲ್ಪನಂಚಿನ ಗುಣಲ ಬೋಡು ಸೊ ಪೂರಲ ಮ್ಯಾಟರ್ ಆಪು ಒಂಜಿ ಕೋಪಡ್ ರಕ್ಕೆಟ್ಟು ಏರನ ಒರಿ ಸೋಪಡ್ ಎಸ್ ಸೋಪು ನಮ್ಮ ಜೀವನದ ಒಂಜಿ ಜರ್ನಿಡ್ ಏಪಲ್ ಒಂಜಿ ಪಾತೆರ ಪನ್ಪೆ ದಾದಂದು ಪನ್ನಾಗ ಈ ನಡತ್ತು ಬತ್ತಿನ ಸಾದಿನ ನಿನ್ನನ್ನು ಕೈಪತ್ತು ನಡಪೈನಕ್ಲೇನ ಏಪಲ ಮದಪೆರವಲ್ಲಿ ಪಂದ ಈ ಪಾತೆರ ಏಪಲ ಹಿರಿಯೇಪಲ ನಮಕ್ ಪನೊಂದುಟ್ಟೇರಿ ಯಾನ್ ಕೇಂಡೆ ಲಿಖಿತ್ ಶೆಟ್ಟಿ ಪುಡ್ಲಾಗ ಬಂದಾಗ ಏಪಗ್ಲ ಕೊಡಿಯಲ್ ಬಯಲು 15 ವರ್ಷದಲ್ಲ ಇನಿಮುಟಲ ಮದತ ದಿಗೇರು ಆ ಬಾಂಡಿಂಗ್ ನಂಚೆನೆ ದೀತಿರು ಪ್ರತಿ ಸಲ ಬನ್ನಗಳರೇನು ತಿಕ್ಕುವರು ಆ ಒಂಜಿ ಕಾರಗ ಬೂರುವರ ಗುರುಸ್ಥಾನರೇಗ ಕೊಡ್ತಾರ ಒಂಜಿ ರಿಲೇಷನ್ ಅನ್ನು ಒರಿಪೋನ ಏತಿ ಇಂಪಾರ್ಟೆಂಟ್ ಅವಳ ಇರೆಗ ಒಂಜಿ ಮೈಲ್ ಸ್ಟೋನ್ ಕೊಡ್ತೀನಿ ಅಂತಿನ ನಿರ್ದೇಶಕರು ಬರಹಗಾರ ಯಾರು ದಾದ ಪಂಪರ ಐಸವ ಭಾರಿ ಇಂಪಾರ್ಟೆಂಟ್ ಆಪುಂಡು ఒక దాదాపు మంది గురువున స్థానాడు లేరు సో యాన్ మల్తిన ಕೆಲ್ಸ ಪೂರ ಅದಾಗ ಯಾನ್ ದಾದ ಶೂಟ್ ಮಲ್ದಿಪ್ಪೆ ನಾ ಮೊಬೈಲ್ ಕಂತ ತೋಚ್ಕೊಂಡಿಪ್ಪೆ ಅನ್ನ ಸಜೆಷನ್ಸ್ಗೆ ತೊಗೊಂಡಿಪ್ಪೆ ಫೀಡ್ಬ್ಯಾಕ್ ఒక ಆರೆಗ್ಲ ಖುಷಿ ಆಪುಂಡು ಯಾನ್ ಇದು ಸಮಯ ಆಣೆಲ್ಲ ಬುಡ್ತುಜಿ ಈ ಫೀಲ್ಡ್ನೆ ಕಂಪ್ಲೀಟ್ ಆದ ಸೊ ವರ್ಕ್ ಮಲ್ತೊಂದು ಇಲ್ಲ ಪ್ರಯತ್ನ ಪಡೆಯೊಂದು ಇಲ್ಲ ಪ್ರತಿ ಪ್ರಯತ್ನಗ್ಲ ಆರ್ನ ಸಪೋರ್ಟ್ ಇಪ್ಪುಂಡೆ ಏನ ಸಂಕಷ್ಟಕರ ಗಣಪತಿ ಆದಿಪ್ಪಡು ఒక ಫ್ಯಾಮಿಲಿ ಪಾಯ್ಕ್ ಆದಿಪ್ಪಡು ಪೂರ ಇಗ್ಲ ಆರ್ ಸಪೋರ್ಟ್ ಮಲ್ಲೇರು ಐತೆ ಫುಲ್ ಮೀಲ್ಸಿಗ್ಲ ಆತೆ ಆರ್ನ ಕರೆಯರ್ದು ಪ್ರಚಾರ ಪೂರ ಇಗ್ಲ ಹೆಲ್ಪ್ ಮಲ್ತೊಂದುಲ್ಲೇರು ಬೊಕ್ಕ ಮುಖ್ಯವಾದ ಗುರುಸ್ಥಾನಡೆ ಅಂತ ಪನಿನ ಲೆಕ್ಕ ಆರ್ನ ಸಜೆಷನ್ ಇಂಕ್ ಬಾರಿ ಇಂಪಾರ್ಟೆಂಟ್ ಆಪುಡು ಸೊ ಏಪಲ ಇಡ ಬತ್ತಿನದಾಗ ಕಾಫಿ ಟೀ ವನಸಿ ಸೇರೊಂದೇ ಇಪ್ಪ ಮತ್ತು ಆರ್ಲ ಬ್ಯಾಂಗ್ಳೂರ್ ಬತ್ತಿನದಾಗ ಒಂಜಿ ರತ್ಸಲಿ ಕಾಲ್ನ ಮಲ್ಪೇರು ಮೀಟ್ ಆವಂದೇ ಇಪ್ಪ ಎಸಿತಿರು ಪಾತೆರ್ನಾಗ ಒಂಜಿ ಒನಸ್ ಒಂದು ಬಂಡಾರ ಒನಸ್ ಬಂದ ಒನ್ಪಿನಿಯನ್ ಇನ್ನ ಸಿನಿಮಾದ ಬುದರ್ಲು ಫುಲ್ ಮೀಲ್ಸ್ ಒಂದು ಬಂಜಾರ ಒನಸು ಮನ್ಪುಲೆ ತಾದ ಉಂಡು ಈ ಬಂಜಾರ ಒನಸುದು ಇತ್ತೆ ಪುಡ್ಲಾಗಿ ನಮ್ಮ ಒಂಜಿ ಏಪಲ್ ಒಂಜಿ ಒನಸು ಮನ್ಪುನ ಒಂಜಿ ಬಾಯ್ಲ್ಡ್ ರೈಸ್ ಐಕ್ ಒಂಜಿ ರಸಂ ಉಪ್ಪಡು ಅಪ್ಪಳ ಪಲ್ಯ ಬುಕ್ ಒಂಜಿ ಮೀನು ಫ್ರೈ ಅವೊಂಜಿ ಸ್ಪೆಷಲ್ ಅದು ಒಂದು ನಮಕ್ ಒಂಜಿ ಫುಲ್ ಮೀಲ್ಸ್ ಇರೇಗ ಕುಡ್ಲಾಗ ಬನ್ನಾಗ ದಾದ ಇರ್ಮ ಫುಲ್ ಮೀಲ್ಸ್ ಸೊ ಯಾನ್ ಕುಡ್ಲಾಡಿ ಏತ್ ದಿನ ಇಪ್ಪೆ ಆತ ವೆರೈಟಿ ಹೋಟೆಲ್ಸ್ ಪೋಪೆ ಮಚಿಲಿ ಗಿರಿವಂಜಾಸ್ ಬೊಕ ನಾರಾಯಣ ಪೂರ ಓಜಿ ಊರ ಓಜಿ ಐ ಥಿಂಕ್ ಅಲ್ಪದ ಫ್ಲೇವರ್ ಆ ಎಕ್ಸ್ಪೀರಿಯನ್ಸೇ ಟೇಸ್ಟ್ ಚೇಂಜ್ ಮಾಡ್ಕೊ ಎಸ್ ಸೊ ಪ್ರತಿ ಸಲಿಲ ಯಾನ್ ಪತ್ತಿನದಾಗ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸಸ್ ಮಾಡ್ಪೆ ಬ್ರೇಕ್ಫಾಸ್ಟಿಗೆ ಬಂದು ಪಂಡ ಅಂಡ ತಾಜ್ ಮಹಲ್ ಪೋಪೆ ಓಕೆ ಬೊಕ ಮತ್ ಬೈಯಾಗ ಪೂರ ವುಡ್ಲ್ಯಾಂಡ್ಸ್ ಪೋಪೆ ಪ್ರೈವೇಟ್ ಗೋಳಿ ಬಜೆ ಅವು ಪೂರ ఒక ಎನ್ನ ವೈಫ್ಗೆ ಅಲ್ಪ ಚೈನೀಸ್ ಬೇಲ್ ಓಕೆ ಅವು ಇಷ್ಟ ನಿಜವದಲ್ತ ಇರೇಗ ಒಂದು ಬಾರಿ ಫೇಮಸ್ ಹಲ್ವಾ ಹಲ್ವಲ ತಿಂತೆ ಹೋಗ ಇದ್ದಾಂಡು ಹಾರ್ಲಿಕ್ಸ್ ಬೂಸ್ಟ್ ಬರ್ದು ಬರ್ಪ ಬೈಯಾಗ ಎಸ್ ಇತ್ತು ಫುಲ್ ಮೀಲ್ಸ್ ಅಂತ ಬನ್ನವಾಗ ಒಂಜಿ ಸಿನಿಮಾ ಆರೊಂಜಿ ಹೊಸ ನಿರ್ದೇಶಕರು ಎನ್ನ ಒಂಜಿ ಸೋಷಿಯಲ್ ಮೀಡಿಯಾ ಉಪ್ಪುನಂಚಿನ ಎನ್ನ ಆತ್ಮೀಯರ್ಲ ಅಂದು ವಿನಾಯಕ್ ಪಂಡದು ಅಸಿಸ್ಟೆಂಟ್ ಅಸೋಸಿಯೇಟ್ ಆದವ್ರು ಕೆಲಸ ಮಂದಿಪ್ಪೇರು ಬಟ್ ಅವ್ರಿ ಹೊಸ ಬರಹಗಾರಗ ಅವಕಾಶ ಕೊರ್ಪುನ ಅವ್ರಿ ನಿರ್ಮಾಪಕ ಅದವ್ರಿ ಕಲಾವಿದೆ ಅದು ಏತ ಚಾಲೆಂಜಿಂಗ್ ಪಾಯಿಂಟ್ ಅಂದ್ರೆ ನಪ್ಪಿಕೆ ಬರೋಡು ಆ ಕತೆ ಅದು ಗಟ್ಟಿ ಬೋಡು ಜನಗಳಿಗೆ ಒಪ್ಪೋಡು ಕಾರಣ ಕೆಲಸ ಟೆಕ್ನಿಕಲಿ ಏತಾರ ಸಾಂಗ್ ಉಲ್ಲಿರ್ ಬಂದ್ಪುನಂಚಿ ನಾವೇನ್ ಎಂತೀರ ಡಿಸೈಡ್ ಮಂತಾರ ಎಂಕ್ ವಿನಾಯಕ್ ಇನ್ಸ್ಟಾಗ್ರಾಮ್ನ ಮೆಸೇಜ್ ಮಾಡ್ತೀನಿ ಸರ್ ಏನೋ ಒಂಜಿ ಸ್ಕ್ರಿಪ್ಟ್ ಉಂಡು ಇದಕ್ಕೆ ಏನೋಡದ್ದು ಸೊ ಏನ ಪ್ರೊಫೈಲ್ ತುಯೆ ಬೊಕ ಏನ ಪ್ರೀವಿಯಸ್ ಸಂಕಷ್ಟಕರ ಗಣಪತಿದ ಕ್ಯಾಮ್ರಾಮನ್ ಉದಯ್ ಲೀಲಾ ನೋಟು ಮೇರ್ ವರ್ಕ್ ಮಲ್ದೇರ್ ಆಸ್ ಅ ಬ್ಯಾಚ್ ಫಿಲ್ಮ್ ಅಸೋಸಿಯೇಟ್ ಅದು ಉದಯ್ ಫೋನ್ ಮಲ್ತೆ ಕೇಂಡೆ ಮೇರ್ ಎಂಚ ಜೆನ್ಯೂನ್ ಆದಾದ ಅಂತ ಈಗ ಅಂದು ಜೆನ್ಯೂನ್ ಆಡ ಅಸೋಸಿಯೇಟ್ ಬಂದ್ಮಂಡೆ
ಏನು ಓಕೆ ಮಲ್ಲ ಇಜ್ಜಿ ಬಂದು ಬೇರೆ ಲೆಬ್ಡಾಯ ಲೆಬ್ಡಾಯ್ನದಾಗ ಇಂಕೊಂಜಿ ಥ್ರಿಲ್ಲರ್ ಸ್ಕ್ರಿಪ್ಟ್ ಸಜೆಸ್ಟ್ ಮಾಡ್ತೇವೆ ಯಾನ್ ಅದಾಗ ಆ ಮೈಂಡ್ ಫ್ರೇಮ್ ಇಡ್ತಿಜಿ ಥ್ರಿಲ್ಲರ್ ಮಲ್ಪುನ ಅಂತಿನ ಅದಾಪಡೆ ಆರ್ ಪಂತಿನ ಕಂಟೆಂಟೆಡ್ ನನಗ ಒಂದು ಏಜ್ ಆದಿತ್ತಿನ ಬೋಡಿತ್ತಿನ ಐಕೆ ಅಂಪಣೆ ನಾನು ಆನ್ ಸ್ಕ್ರೀನ್ ಏಜ್ ಆತಿಜಿ ಇಂಕೋ ಆಕ್ಸೆಪ್ಟೆನ್ಸ್ ಬರೋಂದಿತ್ತಿ ಬಾತೆ ಓಡ ಸ್ಕ್ರಿಪ್ಟ್ ಇತ್ತಿನ ಪಲ್ಲೆ ಅಂತ ಐಕೆ ಆರ್ಪಂಡೆ ಥ್ರಿಲ್ಲರ್ ಪ್ರೊಡ್ಯೂಸರ್ ಉಲ್ಲೇರು ಉಡಂಜಿ ಸ್ಕ್ರಿಪ್ಟ್ ಪ್ರೊಡ್ಯೂಸರ್ ಇಜಿ ಐಕೆ ಅಂಪಣೆ ಪ್ರೊಡ್ಯೂಸರ್ ಸೆಕೆಂಡರಿ ಫಸ್ಟ್ ಕತೆ ಪನ್ಲೆ ಒಕಾರ ಒಂಜಿ ಒಂತೆ ದಿನ ಟೈಮ್ ಗ್ಯಾಪ್ಗೆ ತಂದು ಬತ್ತು ಕತೆ ಬಂಡೆ ಸೊ ಕತೆ ಬಂದಾಗ ಆ ಟ್ರೈಲರ್ಡ್ ಶಾರ್ಟ್ ಉಂಡ ದೇವರಿ ಫೋಟೋಗ್ರಾಫರ್ ಬೊಕ ಮದ್ಮಲ್ ಆಕ್ಲೆಗ್ ಲವ್ ಆಪುನ ಆ ಸೀನಿಂದ ಎಲಾಬ್ರೇಟ್ ಆಗಿ ಪಂಡೆ ಎಂಕ ಒಂಜಿ ಗಟ್ ಫೀಲಿಂಗ್ ಅನ್ಸಡ್ ಒಂಜಿ ಫೋಟೋಗ್ರಾಫರ್ ಪಂಡ ಈತರ ಕಾಲಡ್ ಇರೆಗ್ ಎಂಚ ಇಂಜಿನಿಯರ್ಸ್ ಉಲ್ಲೇರು ಅಂಚ ಫೋಟೋಗ್ರಾಫರ್ಸ್ ಉಲ್ಲೇರು ಬೊಕ ನಮ್ಮನ ಫಿಲಮ್ಡ್ ಕುಡಂಜಿ ಹೀರೋಯಿನ್ ಮೇಕಪ್ ಆರ್ಟಿಸ್ಟ್ ಸೊ ಆ ಮೇಕಪ್ ಆರ್ಟಿಸ್ಟ್ ಇದರ ಬೇಸಿಕ್ ಆತಂದವು ಇದು ಒಂಜಿ ಫಂಕ್ಷನ್ ಅಥವಾ ಪಿದೆ ಬರ್ರನೆ ನಾವು ಪೂರ ಪೊಂಡಲ್ ಮೇಕಪ್ ಮಲ್ತೊಂದು ಬರ್ತಾರೆ ಫೋಟೋಗ್ರಾಫರ್ ಪೂರ ಆನ್ಲೆಗ್ಲ ಫೋಟೋಗ್ರಾಫಿ ಬರ್ಕೊಂಡು ಸೊ ಅವು ಕನೆಕ್ಟ್ ಆಪುಣ ಅಂತ ಅನ್ಸಿನ ಕಂಟೆಂಟ್ಲ ಎಡ್ಡೆ ಐತಿಂಡ ಎಡ್ಡೆ ಕಾಮಿಕಲ್ ಲವ್ ಸ್ಟೋರಿ ಲೈಟ್ ಹಾರ್ಟೆಡ್ ಫಿಲಮ್ ಸೊ ವರ್ಕ್ ಆಪುಣ ಫೀಲ್ ಆಂಡ್ ಅದಕ್ಕೋಸ್ಕರ ಓಕೆ ಆನೆ ಪ್ರೊಡ್ಯೂಸ್ ಮಾಡ್ತಾ ಅಂದು ಪ್ರೊಡ್ಯೂಸ್ ಮಾಡ್ತೆ ವಿಶೇಷ ಇದಾದೆ ಇತ್ತದ ಕಾಲಘಟ್ಟಡಿರೆಗ್ KGF ಅನ್ಪನ ಸಿನಿಮಾ ಬತ್ತಿನ ಇರೋದು ಬೊಕ್ಕ ಹೆಚ್ಚಿನ ಆಡಿಯನ್ಸ್ ಅವಳು ಫಿಲ್ಮ್ ಮೇಕರ್ಸ್ ನ ಮೈಂಡ್ ಸೆಟ್ ಮಲ್ಲ ಸ್ಕೇಲ್ ಮಲ್ಲ ಬಜೆಟ್ ದ ಸಿನಿಮಾ ಮಲ್ಲ ಶಾರ್ಕ್ ಹೆಚ್ಚಿನ ಸಿನಿಮಾ ಮಾತ್ರ ಗೆನ್ನೋನು ನಾರ್ಮಲ್ ಸಿನಿಮಾದಂಚಿ ಏರ್ಲ ತರೆಲ್ಲ ಬೋಡೊಂದಿಜ್ಜೇರು ಸ್ಕ್ರಿಪ್ಟ್ ಬಗ್ಗೆ ಆಲೋಚನೆ ಮಂದೊಂದಿಜ್ಜೇರು ಸಿಂಪಲ್ ದಂಚಿ ಬುರ್ಚಿ ಪನ್ಪುನಂಚಿನ ತೋನ್ಸ್ ದೇಪನ ಇತ್ತ ಬರೋಮುನ ಸಿನಿಮೆಂಗ ತೂವೊಂದುಲ್ಲ ಮಾತೆರೆಗ್ಲ ಮಲ್ಲ ಮನ್ಪುಗಂದ ಆಲೋಚನೆ ಬಟ್ ಮಲ್ಲ ಎಲ್ಲಿಯ ಬಂದು ಉಂಡ ಅತು ಕತೆ ಮಾತ್ರ ಹೀರೋ ಪನ್ಪುನಂಚಿನ ಎನ್ನೊಂಜಿ ಥಾಟ್ ಮಲ್ಲ ಎಲ್ಲಿಯ ಡೆಫಿನೆಟ್ಲಿ ಉಂಡು ಓಕೆ ಸೊ ಇರೆಗೊಂಜಿ 20 ಜನ ಕುಲ್ಲು ನಂಚಿನ ರೆಸ್ಟೋರೆಂಟ್ 400 ಜನ ಕುಲ್ಲು ನಂಚಿನ ರೆಸ್ಟೋರೆಂಟ್ ರಡ್ಡೆಗ್ಲ ಡಿಮಾಂಡ್ ಉಂಡು ಅಂದನ್ನ ಅದೇ ಸೊ ಆ 400 ಕುಲ್ಲು ನಂಚಿನ ಜನ ಕುಲ್ನ ರೆಸ್ಟೋರೆಂಟ್ ಪೋಂಡ ಇರೆಗೊಂಜಿ ಚಿಲ್ಲಿ ಚಿಕನ್ 350 ಎಪ್ಪು ಅವೇ ಒಂಜಿ 50 ಜನ ಕುಲ್ಲು ನಂಚಿನ ರೆಸ್ಟೋರೆಂಟ್ ಪೋಂಡ ಚಿಲ್ಲಿ ಚಿಕನ್ 190 ಎಪ್ಪು ಅದೇ ಆಡ ಆ ಪೋಪುನ ಕಸ್ಟಮರ್ ಸೇಮ್ ಇಪ್ಪೇರು ಎಕ್ಸ್ಪೀರಿಯನ್ಸ್ ಬಾತೆ ಚೇಂಜಸ್ ಆತೆ ವಿಷಯ ಐ ಥಿಂಕ್ ಸಿನಿಮಾಲ ಅಂಚೆನೆ ಸೊ ಆಂಡ ಸಿನಿಮಾಡ್ ನಮ್ಮ ಕಿನ್ಯ ಸಿನಿಮಾ ಮಲ್ಲ ಆಪುನ ಪಾಸಿಬಿಲಿಟಿ ಜಾಸ್ತಿ ಉಂಡು ಇತ್ತೆ ರೀಸೆಂಟ್ಲಿ ಒಂಜಿ ಸಿನಿಮಾ ಬರ್ತನೆ ಇರ್ ತೂದಿಪ್ಪಾರು ಸೂಪರಾಮ್ ಸೋ ಪಂಡದ ಮನ್ಪುನಗರ್ಲಗಿ ಸಿಂಪಲ್ ಪಿಕ್ಚರ್ ಎಂದೇ ಮಂತೀನಿ ಇವನ್ ಕಾಂತಾರ ಫಸ್ಟ್ ಪಾರ್ಟ್ ಲಂಚನೆ ಒಂಜಿ ಲ್ಯಾಂಗ್ವೇಜ್ ಗಿಂದ ಸಿನಿಮಾ ಮಂತೀನಿ ಜನಕುಲವೇನು ಪ್ಯಾನ್ ಇಂಡಿಯಾಗ್ ಲೆತೊಂದು ಕೊನೆ ಜನಕುಲ್ನ ಡಿಮಾಂಡ್ ಬರ್ತಂದ ಆ ಸಿನಿಮಾ 100 crore ಕ್ರಾಸ್ ಆದ್ ಪೋಂಡು ಇತ್ತ ಬ್ಯಾಂಗ್ಳೂರ್ಡು ಏನ ಕೆಲವು ಪಬ್ಲಿಕ್ ಅಥವಾ ಜನಕಲ್ನ ಕಮೆಂಟ್ ಸೈಟ್ ಪೂರ ಚೆಕ್ ಮಾಡೋಣ ಕೆಲವೇರು ಜನಕುಲ್ ಪನ್ಪೇರು ಏನ್ ಸರ್ ನಿಮ್ಮ ಮಂಗಳೂರಿನವರೇ ಒಳ್ಳೆ ಒಳ್ಳೆ ಸಿನಿಮಾಗಳನ್ನ ಮಾಡಿ ಬಾಕ್ಸ್ ಆಫೀಸ್ನೆಲ್ಲ ದೊಕ್ಸ್ತಾ ಇದ್ದಾರೆ ಎಲ್ಲ ಮಂಗಳೂರು ಸೈಡ್ ಅವರಿಗೆ ಜಾಸ್ತಿ ಸ್ಕೋಪ್ ಇದೆ ಈಗ ನಮ್ಗೆ ಏನು ಆ ತರದ ಸ್ಕ್ರಿಪ್ಟ್ ಹೊಳಿತಾ ಇಲ್ಲ ನಾವು ಕಮರ್ಷಿಯಲ್ ಪಾಯಿಂಟ್ ಅಲ್ಲಿ ಇದ್ದೇವೆ ಆಡಿಯನ್ಸ್ ಎಲ್ಲ ಬಂದ್ಪೇರು ಮಂಗಳೂರು ಸೈಡ್ನವರು ಸಿನಿಮಾ ಅಂತ ಹೇಳೋದು ಈಗ ಧೈರ್ಯದಲ್ಲಿ ಹೋಗ್ಬೋದು ಮಂಡದ ದಯಪಂಡ ಇತ್ತದ ಸಕ್ಸಸ್ ಟೂಪುನು ರಕ್ಷಿತ್ ದಿಪ್ಪಡು ರಿಷಬ್ ದಿಪ್ಪಡು ರಾಜಕೀಯ ಶೆಟ್ರ ದಿಪ್ಪಡು ಮಕ್ಕಳು ಕೊರೋನಾ ಸಿನಿಮಾ ಐಕ್ ಬದ್ದಿನ ರೆಸ್ಪಾನ್ಸ್ ತೂನಾಗ ಎಂಚ ಪನ್ಪಾರು ಹೀರೋನಿ ತುಳುತ್ತಾರ ಅದು ನಮ್ಮ ಮಕ್ಕಳು ಬಾಕ್ಸ್ ಆಫೀಸ್ 1000 crore ಸಿನಿಮಾ ಮನ್ಪನ ಲೆವೆಲ್ಗೆ ಬೆಳೆತೀರ ಪನ್ಪರಂಜಿನ ಏತ ಹೆಮ್ಮೆದ ವಿಚಾರ ಸೊ ಇರ್ ಪನ್ನಿಲೆಕೈಸ ನಮಕ್ ವಿಂಡೋ ಓಪನ್ ಆತಂದ ಬೊಕ ಒಂಜಿ ಪ್ರೀಸೆಟ್ ನಂಬಿಕೆ ಬೈತಂಡ ಆಡಿಯನ್ಸ್ಗೆ ಓಕೆ ಕುಡ್ಲ ವ್ಯಾಕಲ್ ಪಂಡ ಮಲ್ಪೆರ ಆಡ ದುಂಬ್ಲ ಪ್ರೂವ್ ಮಲ್ದೇರತೆ ಗುರುವಣ್ಣ ಪ್ರೂವ್ ಮಲ್ದೇರು ಉಪೇಂದ್ರ ಪ್ರೂವ್ ಮಲ್ದೇರು ಕಾಶಿನಾಥ್ ಪ್ರೂವ್ ಮಲ್ದೇರು ಸೊ ಐ ಥಿಂಕ್ ಪ್ರತಿ ಒಂಜಿ ಜನರೇಷನ್ಗ್ಲ ಒಂಜಿ ಹೊಸ ಮೇಕರ್ಸ್ ಬರೋಂದು ಇರ್ತಾರೆ ಇತ್ತ ನಮ್ಮನ ಸೈಡ್ ಬೈದಾರೆ ಬೇತೆ ಬೇತೆ ಕರ್ನಾಟಕಡ್ಲ ಬೈದೇರು ಸೊ ಇಟ್ಸ್ ಗುಡ್ ನಮಗೊಂದು ಹೆಲ್ಪ್ಫುಲ್ ಆಪುನು ಒಂಜಿ ಪಾಸಿಟಿವ್ ಆಗಿ ಗೆತೊಂಡು ಇದನ್ನ ಆ ಸೀರಿಯಸ್ ಆಗಿ ಗೆತೊಂಡು ಇಟ್ಟಿದ್ದಾರೆ ಮೇ ಬಿ ಆಂಡ ಯಾನ್ ಪ್ರೀವಿಯಸ್ ಮಲ್ದಿನ ಸಿನಿಮಾದ ಗೆತೊಂದೇರು ಅನ್ಸದಲ್ಲ ಜಸ್ಟ್ ಮ್ಯಾಂಗ್ಳೂರಿಯನ್ ಪಂದೆ ಆತು ಸಿನಿಮಾ ಎಡ್ಡೆ ಬರ್ತನ ಓ ಲ್ಯಾಂಗ್ವೇಜ್ ಎಲ್ಲ ಗೆತೊಂಡು ಪಂದೆ ಎನ್ನ ನಂಬಿಕೆ ಬಟ್ ಮುಲ್ತ ಇತ್ತ ಒಂಜಿ ಕಲ್ಚರ್ ಬೊಕ್ಕ ಒಂದು ಉಂಡತೆ ಅವು ಒಂಚೂರು ಎಲ್ಲ ಅಂದ್ ಅವು ದುಂಗ್ಲ ಆದಿತ್ತಂದ ಅದು ಆಂಡ ಆಫ್ ಲೇಟ್ ಆದಿತ್ತಿಜಿ ಐ ಥಿಂಕ್ 15 years ಒಳ್ಳೆ ಲೆವೆಲ್ಗೆ ಹೋತನ ನಮ್ಮ ಊರು ಫ್ಲೇವರ್ ಎಡ್ಡೆ ಉಂಡು ಸೊ ಆ ಫ್ಲೇವರ್ ಎಡ್ಡೆ ತೋರ್ಸ್ಕೊಂಡ ಡೆಫಿನೆಟ್ಲಿ ರಿಸೀವ್ ಆಗ್ತಾರೆ ಸೊ ಒಂದೇನು ಪೂರ ಮಕ್ಕಳು ಪೂರ ಮಲ್ದೇರು ಐಕೆ ರಿಸೀವ್ ಆಗ್ತಾರೆ ಸಿಲ್ವಾ ಎಸ್ ಇತ್ತಿನ ಟ್ರೈಲರ್ ಏನು ತುಯೆ ಹೆಂಗ್ ಮಸ್ತ್ ಖುಷಿ ಏನಿ ಬಂದಾಗ ಐತ ಕ್ವಾಲಿಟಿ ಕ್ಯಾಮರಾದ ವರ್ಕಿ ಬೊಕ್ಕೊಂಜಿ ಮಸ್ತ್ ಕ್ಯಾಚ್ ಇಲ್ಲ ಅದಂತ ಬಂದಾಗ ಇರ್ನೊಂಜಿ ಕಾಂಬಿನೇಷನ್ ಖುಷಿ ರವಿ ದಿಯಾ ಸಿನಿಮಾರಿಗೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಮೈಲ್ ಸ್ಟೋನ್ ಕೊರ್ನಂಚಿನ ಸಿನಿಮಾ ಅರ್ನ ಆಯ್ಕೆ ಆರಿಗೆ ಬೇರೆ ಅದು ಬರ್ಪನಂಚಿನ ಅದಿಪ್ಪಡು ಆಸ್ ಅ ಪ್ರೊಡ್ಯೂಸರ್ ಆ ಸೆಲೆಕ್ಷನ್ ಪ್ರೋಸೆಸ್ ಎಂಚ ಇತ್ತನ್ರಿ ಆಕ್ಚುಲಿ ಸಂಕಷ್ಟಕರ ಗಣಪತಿಗೆ ಎನ್ನ ಡೈರೆಕ್ಟರ್ ಅರ್ಜುನ್ ಆರನ್ ರೆಫರ್ ಮಲ್ದಿತ್ತೇರು ಆಂಡ ಆದಾಗ ಹೊಸವೇರೇನು ಪೋಯಿ ಫುಲ್ ಫ್ರೆಶ್ ಫೇಸ್ ಪೋಯಿ ಬಂದು ನಮ್ಮ ಬಾತೆ ಹೀರೋಯಿನ್ ಸೆಲೆಕ್ಟ್ ಮಾಡ್ತೀನಿ ಅವು ಆಯ್ಬೇಕ ದಿಯಾ ಬಗ್ಗೆ ನಾನು ಸಿನಿಮಾ ತೂದು
ಆರ್ನ ನ್ಯಾಚುರಲ್ ಆಕ್ಟಿಂಗ್ ಉಂಡದೆ ಬೊಕ ಇಮೋಷನಲ್ ಸೀನ್ಸ್ ಆರ್ ಮಲ್ಪುನ ವೆರಿ ಬ್ಯೂಟಿಫುಲ್ ಆರ್ನಟು ಕಾಂಬಿನೇಷನ್ ಮಲ್ಪನಾಗ ಯು ಸ್ಟಾರ್ಟ್ ಇಮೋಟಿಂಗ್ ಲೈಕ್ ಇಮೋಷನಲ್ ಸೀನ್ ಮಲ್ಪನಾಗ ಆತ ಕನೆಕ್ಟ್ ಆದ ಡೆಪ್ತ್ ನಮ್ಮ ಪೋಪ ಸೊ ಒಬ್ಬರು ತೂದು ಏನು ಕನೆಕ್ಟ್ ಆಗಿರ್ತದೆ ಬೊಕ ಅಪ್ರೋಚ್ ಮಾಡ್ದೆ ನಾವು ಏನ ಫ್ರೆಂಡ್ ಊರು ಇಲ್ಲ ಬ್ಲಾಗರ್ ಆಶಿಕ್ ಬಂದು ವಾಣ ನೋ ವೆರ್ ವಿ ಬಂದ ಫೇಮಸ್ ಪೇಜ್ ಸೊ ಆರ್ನ ಥ್ರೂ ನಮ್ಮ ಮೇರ್ನ ಪರಿಚಯ ಆಯ್ತಂದ್ರೆ ಸೊ ಅಪ್ರೋಚ್ ಮಾಡ್ತಿನೋರಾಗ ಕತೆ ಕೇಂದಿದೆ ಕತೆ ಕೇಂದ್ರ ಬಾರಿ ಖುಷಿ ಆಂಡಾರಿಗೆ ಬೊಕ ಆರ್ನ ಈತ ದಿನ ಮಲ್ದಿನ ಕ್ಯಾರೆಕ್ಟರ್ ಬ್ರೇಕ್ ಮಾಡ್ಬೋದು ಒಂದು ಬೋಲ್ಡ್ ಕಾಂಟ್ರಾಸ್ಟ್ ಕ್ಯಾರೆಕ್ಟರ್ ಸೊ ಅವ್ರಿಗೆ ಅವು ಖುಷಿಯಾರು ಒಪ್ಪಿಯರು ಎಡ್ಡೆ ಮಲ್ದೇರು ಎಡ್ಡೆ ಬೈದಿಂಡು ಸಿನಿಮಾ ಆ್ಯಂಡ್ ಥ್ಯಾಂಕ್ಫುಲ್ ಟು ಹರ್ ಏನೊಟ್ಟು ಮಲ್ಪರೆ ಒಪ್ಪಿಯರು ಇತ್ತವರಿ ಕಾಲಿ ಕಲಾವಿದೆ ಅದು ಒಂದು ಸಿನಿಮಾಗ ಆಯ್ಕೆ ಅನ್ನಾಗ ಕಾಲಿ ಇರ್ನ ಕಂಟೆಂಟ್ ಇರ್ನ ಅಲ್ಲಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ಮಾತ್ರ ಒಂಜಿ ಫೋಕಸ್ ಉಪ್ಪುಡು ಐತೊಂಜಿ ಟೆನ್ಷನ್ ಉಪ್ಪು ಮೂಲಿರ್ ನಿರ್ಮಾಪಕ ಇರ್ಲ ಅಂದ್ ಆ ಒಂಜಿ ಬರ್ಡನ್ ಅವು ಎಂಚದೆ ತೊಂದರು ನಿರ್ಮಾಪಕ ಇರ್ ಬನ್ನಾಗ ಕಾಸದ ವಿಚಾರಲ್ಲ ಆ ಒಂಜಿ ಟೆನ್ಷನ್ ಉಪ್ಪುಡು ಡೈರೆಕ್ಟರ್ ಕೇನುವೇರು ಇಂಚಿಂಚಿನ ಬೋರ್ಡ್ ಒಂದು ಐಕೆ ಅರೇಂಜ್ಮೆಂಟ್ ಮನ್ಪುನಂಚಿನ A to Z ಅವು ಬೋರ್ಡ್ ಇಮ್ಮೆತ್ತ ಕೈಟ್ ಪರ್ಫಾರ್ಮೆನ್ಸ್ ಎಲ್ಲ ಮನ್ಪುಡು ಅವು ಎಂಚ ಬ್ಯಾಲೆನ್ಸ್ ಆಡವು ನಮ್ಮನ ಸೂರ್ಯಸ್ ದಾದ ಬಲ್ದ ಪಂಡ ಪ್ಲಾನಿಂಗ್ ಜಾಸ್ತಿ ಆಯ್ತಂದ ನಮ್ಮ 4 ದಿನ ಶೂಟ್ ಪೋಡ್ ಪಂಡ ಒಂಜಿ ತಿಂಗಳು ದುಂಬು ಪ್ಲಾನಿಂಗ್ ಸ್ಟಾರ್ಟ್ ಆಫುಡು ಓಕೆ ಬೊಕ ಒಂಜಿ ವಾರ ದುಂಬು ಆ 4 ದಿನ ಹಿಡಿದು ದುಂಬು ನಮ್ಮ ಕುಲ್ಲುದು ಈಚ್ ಅಂಡ್ ಎವ್ರಿ ಬಿಟ್ ಪ್ಲಾನ್ ಮಾಡ್ತಾ ಸೊ ಪ್ರೀ ಪ್ಲಾನಿಂಗ್ ಕರೆಕ್ಟ್ ರೀತಿನ ನಮ್ಮ ಶೂಟಿಂಗ್ ಬಂಗ ಆಪುಜಿ ಬೊಕ ನಮ್ಮ ಏತ್ ಕ್ಲಾರಿಟಿ ಇಪ್ಪುಡು ಆತ್ ಮಾತ್ರ ಶೂಟ್ ಮಲ್ಪೋಡು ಮನಿ ಮನೆ ಶೂಟ್ ಮಲ್ಪರವಲ್ಲಿ ಅವು ಕಾಸೆ ವೇಸ್ಟ್ ಇಲ್ಲ ಅದು ಕೆಲವೊಂದ್ಸಲ ಅವಾಗ ವರ್ಕ್ ಆಪುಂಡು ಲಾಸ್ಟ್ ಮೂಮೆಂಟೆಡ್ ಬತ್ತಿನ ಐಡಿಯಾಸ್ ವರ್ಕ್ ಆಪುಂಡು ಅಂಡ್ ಯೂಶಲಿ ಯಾನ್ ಅವಾಯ್ಡ್ ಮಲ್ತೊಂದಿತ್ತೆ ಅವೇನು ದರ್ಪಣ ನಮ್ಮ ಲಾಸ್ಟ್ ಮೂಮೆಂಟ್ ಶೂಟ್ ಮಲ್ಕೊನು ಓಕೆ ಆಯ್ಜಿ ಟೈಮ್ ವೇಸ್ಟ್ ಪ್ರೊಡಕ್ಷನ್ ಕಾಸ್ಟ್ ವೇಸ್ಟ್ ಸೊ ಅದಕ್ಕೋಸ್ಕರ ಪ್ರೀ ಪ್ಲಾನಿಂಗ್ ಮುಖ್ಯ ಆಪುಂಡು ನಮ್ಮ ಹೂವೇ ಕೆಲಸ ಎಡ್ಡೆ ಪ್ಲಾನ್ ಮಲ್ತಂದ್ರೆ ಎಕ್ಸಿಕ್ಯೂಷನ್ ಈಸಿ ಆಪುಂಡು ಟೆನ್ಷನ್ ಇಪ್ಪುಜಿ ಲೀಕೇಜ್ ಆಪುಜಿ ಅವು ಪೂರ ಮ್ಯಾಟರ್ ಆಪು ಓಕೆ ಗುರು ಕಿರಣ್ ಸರ್ ಈರನ್ನ ಬಾಂಡಿಂಗ್ ಬಗ್ಗೆ ಬಂದರೆ ಆಂಡಲ್ ಐತೆ ಗುರು ಸರ್ ದುಂಬುದಲ್ಲಕೈತೆ ಕಂಟಿನ್ಯೂಸ್ ಸಿನಿಮಾಲನ್ ಮಂತೊಂದಿಜ್ಜೆ ಮಸ್ತ್ ಚೂಸಿ ಆತೀರ್ ಎಡ್ಡೆ ಕಂಟೆಂಟ್ ಎಡ್ಡೆ ಸ್ಕ್ರಿಪ್ಟ್ ಎಡ್ಡೆ ಟೀಮ್ ಇತ್ತನ್ನ ಮಾತ್ರ ಇರುತ್ತೆ ಮ್ಯೂಸಿಕ್ ಮಂತೊಂದುಲ್ಲೇರು ರೀಸೆಂಟ್ಲಿ ಅನ್ನಿಕಲ್ ಒಂಜಿ ಆಡಿಯೋ ರಿಲೀಸ್ ಅನ್ನ ತೂಯೆ ಬಾರಿ ಡಿಫ್ರೆಂಟ್ ಆದ ಮಂದರ್ ದುಂಬುದ ಕ್ಯಾಸೆಟ್ಸ್ ಟೈಪ್ ಓಪನ್ ಮಂತದ್ದು ಆ ಟೈಪುದ ಇಂಚಿನ ಗುರು ಕಿರಣ್ ಸರ್ನ ಸೆಲೆಕ್ಷನ್ ಒಂಜಿ ಪನ್ಲೆ ಒಕ್ಕ 6 ಬತ್ತಿನ ಹಿಡಿದು ಬೊಕ್ಕದ ಆದ ಚೇಂಜ್ ಆತನ ಸಿನಿಮಾ ಸೊ ಗುರು ಅಣ್ಣ ಇಂಕ್ ಅಸಲ್ ಮಲ್ತಿರ್ದೆ ಪರಿಚಯ ಮುಲ್ಪ ಒಂಜಿ ಸಾಂಗ್ ಉಂಡತೆ ನಮ್ಮ ಗಣಪತಿ ಸಾಂಗ್ ಅಸಲ್ ಅಲ್ಪನೇ ಹಿಂಗ್ ಪರಿಚಯ ಆತೀನಿ ಫಸ್ಟ್ ಟೈಮ್ ಗುರು ಅಣ್ಣ ಪಣ ಹಿಂಗೆ ಗೊತ್ತಿತ್ತುಂಡಾರ ನಮ್ಮ ಬಗ್ಗೆ ಅಣ್ಣ ನಮ್ಮ ಮೀಟ್ ಅದು ರಿಲೇಷನ್ ಸ್ಟಾರ್ಟ್ ಆಯ್ತು ಅಲ್ತಿದ್ದು ಸೊ ಅವಾಯ್ ಬೊಕ ಫ್ಯಾಮಿಲಿ ಪ್ಯಾಕಿಗೆ ಆರೇನು ಫಸ್ಟ್ ಅಪ್ರೋಚ್ ಮಾಡ್ತೀನಿ ಅಣ್ಣ ಸಂಕಷ್ಟ ಗಣಪತಿ ಪೂರ ಸಪೋರ್ಟ್ ಮಾಡ್ತಾ ಬೈದೇರು ಸಿನಿಮಾ ತೂತೇರು ಅದಾಗ 6ನೇ ಸಿನಿಮಾ ಹತ್ತಿದ್ದಲ್ಲ ಕರೆಕ್ಷನ್ ಬಂತೇರು ಅವು ಪೂರ ಪ್ರಮೋಷನ್ಗೆ ಬೈದೇರು ಅನ್ನ ಪೂರ ಸಪೋರ್ಟ್ ಮಾಡ್ತಾ ಬರ್ತಾರೆ ಸೊ ಫ್ಯಾಮಿಲಿ ಪ್ಯಾಕ್ ಪಲ್ಲಿ ಆದಾಗ ಕತೆ ಕೇಂದಿರು ಬೊಕ ಎದುರ್ಪಿರ ಅಂಡ್ ಬೊಕ ಒಪ್ಪಿಯರು ಫುಲ್ ಮೀಲ್ಸ್ಲಾತೆ ಯಾನ್ ವಿನಾಯಕನ್ ತುಂಬ ಕತೆ ಬಂದು ಒಂಜಿ 5 ಸಲ ಆಯ್ಬೇಕು ಹೊತ್ತೊಂದು ಅರೆಗೆ ಮೇನ್ ದಾದಂಡ ನಮ್ಮ ಆರ್ನ ಫೀಡ್ಬ್ಯಾಕ್ಸ್ ಪಾಸಿಟಿವ್ ಆಗಿ ನೋಡು ವರ್ಕ್ ಮಾಡ್ಕೊಡು ಈಸ್ ವೆರಿ ಅಪ್ ಫ್ರಂಟ್ ಇದು ಎಡ್ಡೇಜಿ ಬಂದ್ಬೇಡ ಡೈರೆಕ್ಟ್ ಬಂದ್ಬೇಡ ಅವೇನ್ ರೀಶೂಟ್ ಮಾಡ್ಬೋಣ ರೀಶೂಟ್ ಮಲ್ಪೋಡೆ ಕೆಲವೇರ ಮುಖಸ್ತುತಿಗೆ ಬಾತಿರುವಿ ನಮಕ್ ಬೇಜಾರ ಯಾರ ಬಲ್ಲಿ ಈಜಿ ಸಿ ಆರ್ನ ಫೋಕಸ್ ಇಪ್ಪು ವರ್ಕ್ ತಮಿತ್ತು ಓಕೆ ಅರೆಗ್ ಸೇಮ್ ಮೆಂಟಾಲಿಟಿ ವರ್ಕ್ ಆಂಡನೆ ಅದೇ ಪೂರಲ ಒಪ್ಪಿಗೆ ಸಕ್ಸಸ್ ಪೋಯರ್ ಸಾಧ್ಯ ಡಾನ್ಸ್ ಅವನಿ ಕ್ಲಾರಿ ಆರ್ನ ಆಟಿಟ್ಯೂಡ್ ದೋಸ್ತನೇ ಆರ್ ಈತ್ ಮಲ್ಲ ಸ್ಟಾರ್ ಆತಿ ರೀಶೂಟ್ ಪಂಡ ರೀಶೂಟು ಡಬ್ಬ ಪಂಡ ಡಬ್ಬ ಒಂದ್ ಸೀನ್ ಡಬ್ಬ ಬಂದರು ಅವ್ ಡಬ್ಬನೇ ಬೊಕ ನಮ್ಮ ಅವೇನ್ ಕರೆಕ್ಟ್ ಮಾಡ್ಕೊಡು ಬೊಕ ಸುಮಾರು ಸೀನ್ಸ್ ಯಾನ್ ಶೂಟ್ ಮಲ್ದಿನ ಹೆಂಗ್ ಓಕೆ ಅನ್ಸಾಯ್ತಂಡ ಅಂಡ್ ಆರ್ನ ಮ್ಯೂಸಿಕ್ ಬೂರಿ ಬೇಕಾಯ್ತಾ ಎಲಿವೇಶನ್ ಪೂರ ಚೇಂಜ್ ಆಸೆ ಸೊ ಈ ಸಿನಿಮಾದ ಐ ಥಿಂಕ್ ಟ್ರೂ ಹೀರೋ ನಿಕಲ್ ಸಿನಿಮಾ ತೂದಾಯ್ಬೇಕ ಗುರುವಣ್ಣ ಆಪೇರು ರೆಬಡ್ ಆರ್ನ ಮ್ಯೂಸಿಕ್ ಈ ಸಿನಿಮಾನ ಬಾತೆ ಎಲಿವೇಶನ್ಗೆ ತೊಂಬೋತುಂಡು ಫಸ್ಟ್ ಕಾಪಿ ಈರು ತುಯ್ಯರ ಎಂತೆ ಎನಿಸನ್ ಇದೆ ಔಟ್ಪುಟ್ ಎಂತೆ ಬೈದ ನಾನು ಸುಮಾರು ಸಲ ಇದು ಓಕೆ ಎಂತೆ ಬೈದ ನೀರೇ ಬಾರಿ ಲೈಕ್ ಬೈದಲ್ಲ ಅಂಡ್ ಹೆಂಗ್ ಕಾನ್ಫಿಡೆನ್ಸ್ ಉಂಟು ಜನಕ್ಲೆಲ್ಲ ಇಷ್ಟ ಆಪುಂಡು ಎಂಗ್ಲೆಗ್ಲ ಮಸ್ತ್ ಖುಷಿ ಅಂಡ್ ಈ ರೀತಿ ಸುಮಾರು ಕನ್ನಡ ಸಿನಿಮಾ ಮಂತಾರು ತುಳುಡು ತೊಂಕಿರು ದೂರನೇ ಉಳ್ಳರು ಆಂಡಲ್ಲ ಈ ಸಲ ಕುಡ್ಲಗ್ ಬೈದರು ಕುಟ್ಲದ ಎನ್ನ ತುಳುತ ಆಡಿಯನ್ಸ್ ನಗ್ಲಿಕ್ಕೆ ರೀಚ್ ಆಗೋಡು ಎನ್ನ ಸಿನಿಮಾ ಫುಲ್ ಮಲ್ಲ ಬಟ್ಟು ಬತ್ತು ತೂವೋಡು ಬಂದಿರೋ ಪ್ರೀತಿ ಒಂಜಿ ಪ್ರಮೋಷನ್ ಚಾಟಾಜಿಸನ್ ಪೂರ ಮೂಲ ಪ್ಲಾನಿಂಗ್ ಬರ್ದಾರೆ ಮತ್ತು ಖುಷಿ ಅಂದ್ ತೇಬಣ್ಣ ಒಂದು ಎಂಚಿನ ಬಂದಾಗ ನಮ್ಮ ಈಗ ಒವೇ ದೇಶಕ್ಕೆ ಬೋಡು ಎತ್ತರಕ್ಕೆ ಬೋಡು ನಮ್ಮ ಮೂಲ ನಮ್ಮ ಮದಬೇರೆ ಬಲ್ಲಿ ಬಂದಂಗೆ ಪಾತಿರಂದು ನಮ್ಮ ಅಪ್ಪೆ ಭಾಷೆ ಅದಿಕ್ಕೊಂಡು ಅಪ್ಪೆ ಭಾಷೆ ಬರೋದು ನಂಚಿನ ಪ್ರತಿ ವಿಷಯ ಆ ವಿಷಯ ಏನಿರನ್ನ ಅಪ್ರಿಸಿಯೇಟ್ ಮನ್ಪೆ ಎಡ್ಡೆ ಓಡಿರ್ನ ಸಿನಿಮಾಗೆ ಖಂಡಿತವಾಗಲ್ಲ ಬೊಕ್ಕ ಪನ್ಪುಲ್ ಬಂದಂಡ ಏತ್ ದಿನಕ್ಕೆ ಚಿತ್ರೀಕರಣ ಅವ ಲೊಕೇಶನ್ ಡಾತ ಒಂದು ಆಲ್ಮೋಸ್ಟ್ 45 ಡೇಸ್ ಶೂಟ್ ಮಲ್ದ ಅರೌಂಡ್ ಕರ್ನಾಟಕನೇ ರಾಮನಗರ್ ಕನಕ್ಪುರ ಸರೌಂಡಿಂಗ್ ಒಂದು ಬೊಕ ಕುಡ್ಲ ಬ್ಯಾಂಗ್ಳೂರ್ಲ ಶೂಟ್ ಮಲ್ದ ಬೊಕ ನಮ್ಮ ಕುಡ್ಲದ ಆರ್ಟಿಸ್ಟ್ ಆದಿತ್ಯ ರಾಜ್ ಆರ್ ಶಾರ್ಟ್ ಫಿಲಮ್ ಮಲ್ದೇರ ಆರ್ಲ ನಮ್ಮ ಸಿನಿಮಾದ ಆಕ್ಟ್ ಮಲ್ದೇರು ಒಂಜಿ ಮ್ಯಾಂಗ್ಳೂರಿಯನ್ ಕ್ಯಾರೆಕ್ಟರ್
ಬಾರಿ ಲೈಕ್ ಅಭಿನಯಿಸಿದ್ದೇರು ಅವು ಬುಂಡ ವಿಜಯ್ ಚೆಂಡೂರ್ ಬಂದುಲ್ಲೇರು ನಮ್ಮ ಸಿನಿಮಾಡ ಅಂದ ಬರ್ನ ಕಾಮಿಡಿ ಟೈಮಿಂಗ್ ಪೂರ ಬಾರಿ ಆಗ್ತಿಲ್ಲ ಕ್ರೇಜಿ ಅದೊಂದು ಆದ್ರೆ ನಮ್ಮ ಹಬ್ಬ ವರ್ಕ್ ಮಾಡ್ತಾಗ ಐಟ್ ನಮ್ಮನ ಫ್ರೆಂಡ್ಶಿಪ್ ಆದ ಅಲ್ತಿರ್ದು ನಮ್ಮನ ಜರ್ನಿ ಸ್ಟಾರ್ಟ್ ಆಯ್ನಿ ಬೊಕ್ಕ ರವಿಶಂಕರ್ ಉಲ್ಲೇರು ರಂಗಾಯಣ ರಘು ಉಲ್ಲೇರು ರಂಗಣ್ಣನ ಶಂಕರ್ ನಮ್ಮ ಮೇರೆ ಸಿಲ್ಲಿಲ್ಲ ಸಿಲಿಲ್ಲಲ್ಲಿದ್ದಾರೆ ಬೊಕ್ಕ ರಂಗಾಯಣ ರಘು ಅಣ್ಣ ಅಲ್ಲೇರು ಲೆಜೆಂಡ್ ಕೇನೆ ಆರ್ನೋಟುಗು ವರ್ಕ್ ಮಲ್ಪುನನೆ ಬಾತ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಕಲ್ಪನೆ ಮಸ್ತ್ ಬಾರಿ ಬೊಕ್ಕ ಪರ್ಸನಾಲಿಟಿ ಆತೆ ಬಾರಿ ಸ್ವೀಟ್ ಪರ್ಸನಾಲಿಟಿ ಹೆಂಗ್ ಕಾರ್ಯಗಳನ್ನ ಪರಿಚಯ ಆಲ್ಮೋಸ್ಟ್ 10 years ನಿತ್ತಾಂಡು ಓಕೆ ಅದಾಗ ವಿಂಚಿಲ ಬಾರಿ ಮೋಕೆಡ್ ಪಾದರ್ ಪಾವೇರು ಈಕ್ವಲ್ ಆತು ಪೇರು ಮಲ್ಲ ಸ್ಟಾರ ತಾವು ಪೂರ ದಾಲ ಐತಿ ಸೊ ಆರುಲ್ಲೇರು ಬೊಕ ತೇಜಸ್ವಿನಿ ಶರ್ಮಾ ಅಂದುಲ್ಲೇರು ಆರ್ಲ ಅದು ಫಿಲ್ಮ್ಸ್ ಮಲ್ದೇರು ಉಲ್ಲೇಟ್ ಕುಡಂಜಿ ಲೀಡ್ ಆರು ಬೊಕ ಸೂರಜ್ ಪಂದುಲ್ಲೇರು ಸೂರಜ್ ಎನ್ನ ಫಸ್ಟ್ ಫಿಲಮ್ಡ್ ಪೆರೋಲ್ಡ್ ಮೇನ್ ಹೀರೋ ಸೊ ಆರು ಕುಡಂಜಿ ಹೀರೋ ಅದು ನಮ್ಮ ಸಿನಿಮಾ ಮಲ್ದೇರು ಎಡ್ಡೆ ಪವರ್ ಪ್ಯಾಕ್ ಕಾಂಬಿನೇಷನ್ ಚಂದ್ರಕಲಾ ಮೋಹನ್ ಉಲ್ಲೇರು ನಮ್ಮ ತುಳುಸ ಬಿಲಿಬೈಲಿ ಅಮ್ಮನಕ ಎಕ್ಸಾಕ್ಟ್ಲಿ ಆರು ಬೊಕ್ಕ ಮನೋಜ್ ಜೋಶಿ ನಮ್ಮ ಸಿನಿಮಾದ ಕ್ಯಾಮ್ರಾಮ್ಯಾನ್ ಸಿಂಪಲ್ ಲವ್ ಸ್ಟೋರಿ ಹಲವಾರು ಟೆಪ್ಲು ಆರೆಲ್ಲ ಮೀಟ್ ಆಯ್ನ ಹಬ್ಬ ಮಲ್ಪನಾಗ ಕಾರಣ ವರ್ಕಿಂಗ್ ಗೊತ್ತಾಪುಂಡು ಏರೋ ಬಾರಿ ಎಡ್ಡೆ ಒಂದು ಸಿನಿಮಾಟೋಗ್ರಾಫರ್ ಮಂದಿ ನೀ ಭಾರಿ ಟೈಮ್ ಕೊಡ್ತೇರ ಅವ್ರು ಸೊ ಪ್ರತಿ ಸಲ ಆನ್ಲ ವಿನಾಯಕ್ ಕುಲ್ನಾಗ ಆರ್ಲ ನಮ್ಮ ಒಟ್ಟಿಗೆ ಸ್ಕೆಡ್ಯೂಲ್ ಕುಲ ಇರ್ತೇವೆ ಈಚ್ ಅಂಡ್ ಎವ್ರಿ ಡೈಲಾಗು ಕುಲ್ ಹೊಂದಿರ್ತೇವೆ ಸ್ಕ್ರೀನ್ ಪ್ಲೇದಾಗಿ ಕುಲ್ ಹೊಂದಿರ್ತೇವೆ ಅದೇ ಟೈಮ್ ಕೊಡ್ತೇವೆ ಸೊ ಆರ್ನ ಡೈರೆಕ್ಷನ್ ಸೆನ್ಸ್ಲ ವರ್ಕ್ ಆತಂದ ಇಟ್ಸ್ ಅ ಟೀಮ್ ಎಫರ್ಟ್ ಬೊಕ ಮೇನ್ಲಿ ದೀಪು ಎಸ್ ಕುಮಾರ್ ನಮ್ಮ ಎಡಿಟರ್ ಅನ್ನು ಲೆಜೆಂಡರಿ ಎಡಿಟರ್ ಅಂದ ಆರ್ಲ ಆತೆ ಸೀನ್ ಎಡ್ಡೆಜಿದ ದೀಪು ದೇರು ಕತ್ ಮಲ್ದಕ್ವೇರ್ ಕೂಡ ಪೇರ ಶೂಟ್ ಮಲ್ಪಲೆ ಅನ್ಪೇರು ಅಂದೆ ಆತುಂಡು ಅನ್ಸ ಫ್ಯಾಮಿಲಿ ಪ್ಯಾಕೆಟ್ ಆತಂಡು ಫುಲ್ ಮೀಲ್ಸ್ ಆತಂಡು ರಡ್ಡೆಗ್ಲ ಆರ್ ಎಡಿಟರ್ ಸೀನ್ ಇಷ್ಟ ಇದ್ದಿ ಚೇಂಜ್ ಮಾಡ್ತಾರೆ ಆರ್ ಆಕ್ಚುಲಿ ಫ್ಯಾಮಿಲಿ ಪ್ಯಾಕೆಟ್ ನಮಕ್ ಅಪ್ಪು ಸರ್ 12 days ರೀಶೂಟ್ ಮಾಡ್ಪಾದಿಸ್ತೇವೆ ಲೆಬಂಡು ಕರೆಕ್ಟಾಗಿ ಬರ್ತಿದ್ವಿ ನಮ್ಮ ಆದಾಗ ಈಗ ಬಾತೇನೆ ಲೊಕೇಶನ್ ಟೆಕ್ನಿಕಲ್ ಟೀಮ್ ಪೂರ ಚೇಂಜ್ ಮಾಡಿ ಶೂಟ್ ಮಾಡ್ಲಿತ್ತ ಚೊಕ್ಕಲ್ ಅಂಚೆ ವರ್ಕ್ ಮಲ್ಪುನು ಸಕ್ಸಸ್ ದಾಯ್ ಬರ್ಕುನ ನಮ್ಮ ಮಲ್ತಿನ ಕೆಲ್ಸನೇ ಸೂಪರ್ ಅನ್ ಪಂಡ್ರೆ ಆಪುಜಿ ಮಿಸ್ಟೇಕ್ ಇದ್ರೆ ಕರೆಕ್ಟ್ ಮಲ್ಕೊಡು ಸೊ ಅಂಚ ದೀಪು ಸರ್ ನೋಟು ಪ್ರಾಸೆಸ್ ಇಪ್ಪಡು ಸೊ ಈ ಪ್ರಾಸೆಸ್ ಮಲ್ದಿನ ಅಂಚಿನ ಸಿನಿಮಾ ಫುಲ್ ಮೀಲ್ಸ್ ಒಂಜಿ ಕಾಮನ್ ಆಡಿಯನ್ಸ್ ದಾಯಿಗ್ ಬತ್ತದು ₹100 ಪೊರ್ತೆ ನಾನು ಡೈರೆಕ್ಟ್ ಕ್ವಶನ್ ಇದೆ ಫುಲ್ ಮೀಲ್ಸ್ ಕೂಡ ಭಾವನೆಗಳ ಫುಲ್ ಮೀಲ್ಸ್ ಅಂತ ನಮ್ಮ ಸಿನಿಮಾದ ಕಾಮಿಡಿ ಉಂಡು ಇಮೋಷನ್ಸ್ ಉಂಡು ಪೂರ ಉಂಡು ಒಂಜಿ ಎಡ್ಡೆ ರೊಮ್ಯಾಂಟಿಕ್ ಕಾಮಿಡಿ ಫಿಲಮ್ ಲೈಟ್ ಹಾರ್ಟೆಡ್ ಫಿಲಮ್ ಬಜಿ ಫೈಟ್ ಅಥವಾ ಬಜಿ ಆಕ್ಷನ್ ಡ್ರಾಮಾ ಅಥವಾ ಬಜಿ ಕಾಮಿಡಿ ಇಜ್ಜಿ ವೆರಿ ಬ್ಯಾಲೆನ್ಸ್ ಸ್ಕೋಪ್ ಅಂಚಿನ ಫಿಲಮ್ ಬತ್ತಿನ ಕುಲು ಬಂಜಾರ ತಿಳ್ತುದು ಎಂಜಾಯ್ ಮಂತು ಬೋಪಿನ ಅಂಚಿನ ಡೆಫಿನೆಟ್ಲಿ ಎಂಜಾಯ್ ಮಲ್ಪು ಅವೇನೆ ಫುಲ್ ಮೀಲ್ಸ್ ಭಾವನೆಗಳ ಫುಲ್ ಮೀಲ್ಸ್ ಬಿಸಿ ಹೀರೋಯಿನ್ ನೆತ್ತ ಟ್ರೈಲರ್ ಹಿಡಿದುನಾಗ ಒಂಜಿ ಫೋಟೋಗ್ರಾಫರ್ನ ರೋಲ್ ಹಿಡಿದೋಜಿ ಕಲಾವಿದರ್ನಾಗ್ಲಿ ನಿಜವಾದ ಫೋಟೋಗ್ರಫಿ ಅತ್ತಂಡ ಫೋಟೋಗ್ರಫಿ ದಕ್ಕದು ಮಸ್ತ್ ಕನೆಕ್ಟೆಡ್ ಅದು ಪೇರು ದಾಗಂದು ಮನ್ನ ಒಂಜಿ ಕಾಲ ಇತ್ತಲ್ಲಿಗೆ ಒರಿ ಹೀರೋ ಮೆಟೀರಿಯಲ್ ಉಪ್ಪು ನಂಚಿನ ಎನಿ ಪರ್ಸನ್ ಹಾಗೆ ಅವಕಾಶ ಬೋರ್ಡ್ ಬಂದಾಗ ಆಯನ್ 7 ಎತ್ತ ಫೋಟೋಗ್ರಾಫರ್ ಖರ್ಚು ಮಂತಾನಲ್ಲ ಫೋಟೋ ತೆತ್ತೊಂದು ಆ ಫೋಟೋ ಬರ್ತೊಂದು ಸೆಟ್ಗೆ ಬೋಪಿನಿಗೆ ಮ್ಯಾನೇಜರ್ನಾಗ್ಲಿ ಕೊರಿಯರ್ ಸರ್ ಓಲ ಅವಕಾಶ ಇತ್ತನ ಪನ್ಲೆ ಎಂಚ ಒಮ್ಮೆನ್ ಮಂತರ ಈ ಫೋಟೋಗ್ರಾಫರ್ನ ರೋಲ್ ಆದಿಪ್ಪಡು ಆಕ್ಚುಲಿ ಯಾವ ಫೋಟೋಗ್ರಾಫರ್ ಅಂದೆ ನಮ್ಮ ಇಂಟೀರಿಯರ್ಸ್ ಕಲ್ಪನಾಗ ನಮಗೆ ಒಂಜಿ ಸಬ್ಜೆಕ್ಟ್ ಇತ್ತು ಫೋಟೋಗ್ರಾಫಿದ ಬಗ್ಗೆ ಸೊ ಫೋಟೋಗ್ರಾಫಿ ಕಲ್ದೆ ಒಂಜಿ 2-3 ಜನ ಆರ್ಟಿಸ್ಟ್ ಪೋರ್ಟ್ಫೋಲಿಯೋ ಶೂಟ್ ಮಾಡ್ದಾಗ ಸೊ ಹಿಂಗ್ ಬಾಡಿ ಲ್ಯಾಂಗ್ವೇಜ್ ಪೂರ ಅಂಡರ್ಸ್ಟ್ಯಾಂಡಿಂಗ್ ಇತ್ತು ಹೆಂಗೆ ಎಂಚ ಮಲ್ಪಡ ಅಂತ ಬೊಕ್ಕ ನಾವು ಏನು ಕತೆ ಇನ್ವಾಲ್ವ್ ಆದಿತ್ತಿನ ಕಾರಣದ ಹತ್ರ ಹಿಂಗೆಲ್ಲ ಬಂಗ ಅನ್ಸೈತಿ ಸೊ ಹೆಂಗ್ ಬ್ಯಾತೆ ಆರ್ಟಿಸ್ಟ್ ಡೈಲಾಗ್ ಪೂರ ಲೊಕೇಶನ್ದಾಗ ಜ್ಞಾನ ಇಪ್ಪುಡು ಅದೇ ಪ್ರೊಡಕ್ಷನ್ ಮಲ್ತಂದು ಸೊ ಇಟ್ ವಾಸ್ ಈಸಿ ತಾಲ ಬಂಗ ಅನ್ಸಿತಿ ಅಂಡ್ ಉಂದೈತೆ ಪರ್ಫಾರ್ಮೆನ್ಸ್ ವೈಸ್ ವೆರಿ ರಿಯಲಿಸ್ಟಿಕ್ ಪರ್ಫಾರ್ಮೆನ್ಸ್ ಓಕೆ ಈ ಕ್ಯಾರೆಕ್ಟರ್ಸ್ ಟ್ರೇಲರ್ ತೂಂಡಲ್ಲ ಯಾನ್ ಡೈಲಾಗ್ ಒಂದು ಫುಲ್ ಲಾಸ್ಟ್ ಇಡು ಅವು ಇಂಟೆನ್ಷನಲ್ ಟ್ರೇಲರ್ ಯಾನೇ ಕಟ್ ಮಲ್ಪಾದೀನಿ ಎನ್ನ ಐಡಿಯಾ ಪಂಡ ನಾವು ಡಿಫ್ರೆಂಟ್ ಆದ ಇಪ್ಪಡು ಎನ್ನ ಗಟ್ ಫೀಲಿಂಗ್ ದಾದ ಪಂಡ ಆ ಪಾಯಿಂಟ್ ಆಫ್ ವ್ಯೂರ್ಗು ಟ್ರೇಲರ್ ನಮ್ಮ ಕಟ್ ಮಲ್ಪಾದೀನಿ ಆ್ಯಂಡ್ ಆಲ್ ಸಟಲ್ ಆಕ್ಟಿಂಗ್ ಮಲ್ದ ನಾಟ್ ಟು ಲೌಡ್ ಸ್ವಲ್ಪ ಲೌಡ್ ಬೋರ್ಡ್ ಅಲ್ಪ ಲೌಡ್ ಆ್ಯಂಡ್ ಓವರ್ ಆಲ್ ಮೆಜಾರಿಟಿ ಆಫ್ ದ ಸಿನಿಮಾ ಇಸ್ ವೆರಿ ಸಟಲ್ ರಿಯಲಿಸ್ಟಿಕ್ ಪ್ಯಾಟರ್ನ್ ಬೋಕು ಓಕೆ ಸೊ ನಮ್ಮ ಸಂದರ್ಶನದ ಒಂಜಿ ಎಂದ್ ಬಾಯ್ಟುಡುಲ್ಲ ತುಳುನಾಡದ ಜನತೆ ಇರ್ನ ಬಗ್ಗೆ ಸುಮಾರು ವಿಚಾರ ಈ ಸಂದರ್ಶನದ ಮುಖಾಂತರ ಕೆರಿದು ಪೀರನ್ ಸಾಧಾರಣ 45 ನಿಮಿಷದ ವಿತ್ತು ನಮ್ಮ ಪಾತೇರಿಯ ಪಾತೇರ್ನ ಗೊತ್ತಾಬುಜಿ ಮತ್ತು ಆತ ಪಾತೇರದ ಸತ್ಯವಾದಲ್ಲ ಇರ್ನವತಿ ಸಿನಿಮಾ 21ಕ್ಕೂ ಫುಲ್ ಮೀಲ್ಸ್ ರಿಲೀಸ್ ಆವೊಂದುಂಡು ಸೊ ಕುಡ್ಲಡ್ಲ ಇವ್ರು ಪ್ರಮೋಷನ್ ಮಂತೊಂದುಲ್ಲರು ಮಲ್ಲಲ ವೇಳ್ದೆ ರಿಲೀಸ್ಗೋಸ್ಕರ ದಾದ ಬಂದ್ಬಾರ ಜನಕ್ಲಿಗೆ ಒಂಜಿ ಪ್ರೀತಿಸಲೆಪ್ಪೋಲೆ ಇರ್ನ ಅಪ್ಪೆ ಭಾಷೆಡೆ ಇರ್ಲಿಪ್ಪುಂಡು ಬಂದ ಎನ್ನ ಸಿನಿಮಾ ಬಂದು ಬತ್ತು వచ్చి ಒಂಜಿ ಎಡ್ಡೆ ರೊಮ್ಯಾಂಟಿಕ್ ಕಾಮಿಡಿ ಸಿನಿಮಾ ಲೈಟ್ ಹಾರ್ಟೆಡ್ ಸಿನಿಮಾ ತೋಡ್ ಬಂದು ಬಲೆ ಇಟ್ಲಿ ಡೆಫಿನೆಟ್ಲಿ ಮ್ಯೂಸಿಕ್ ಸ್ಟೋರಿ ಸ್ಕ್ರೀನ್ ಪ್ಲೇ ಆಕ್ಟಿಂಗ್ ಒಂಜಿ ಓವರ್ ಆಲ್ ಪ್ಯಾಕೇಜ್ ಫುಲ್ ಮೀಲ್ಸ್ ಪ್ಯಾಕೇಜ್ ತಿಕ್ಕೊಂಡು
ಐತ ಗ್ಯಾರಂಟಿ ಅನ್ಕೊರ್ಪೆ ಫಸ್ಟ್ ಡೇ ಫಸ್ಟ್ ಶೋ ಒಂಜಿ ಮನಸ್ ಬಲ್ದಿದ್ದು ಬತ್ ಫುಲ್ ಮೀಲ್ಸ್ ತುಲೆ ಅನ್ನತ್ತದ. ಎಸ್ ಮಸ್ತ್ ಎಟ್ಟೆ ಅವಡು ಥ್ಯಾಂಕ್ ಯು ಸೂರ್ಯ. ತುಳುನಾಡದ ಜನಕ್ಕೆ ಈ ಸಲ ಇಂಕುಲ್ ಮೊತ್ತಡೆ ಬಂದ್ಪುನಂಚಿನ ನೀವು ಉದ್ದೇಶಗುಲ್ಲರ ಬಾರಿ ಗಡ್ಡೆ ಉದ್ದೇಶ ಮಲ್ಲ ಹಿಟ್ ಆವಡು ಮಲ್ಲ ಸಕ್ಸಸ್ ತಿಕ್ಕಡಂದು ಏನು ವಿಶ್ ಮನ್ಪೆ ಮಸ್ತ್ ಕ್ಯೂ ಈರ್ನ ಸಪೋರ್ಟ್ಗು ಪ್ರತಿ ಸಲ ದಾದಂಡಲ ಕೇಂಡ ಹೊರಲ ಯೋಚನೆ ಮಲ್ಪಂತೆ ರಪ್ಪ ಬತ್ತದ ಹೆಂಗ್ ಮಲ್ಕೋರ್ಪರು ಇಟ ಸಪೋರ್ಟ್ ಹೆಂಗ್ ಏಪಲಬಹುದು. ಥ್ಯಾಂಕ್ ಯು ಸೊ ಮಚ್. Thank you, sir. ಥ್ಯಾಂಕ್ ಯು. ಎಸ್ ಕುಂದು ಆದಿತ್ತಂದು ಇನಿತ ಸಂದರ್ಶನ ಫುಲ್ ಮೀಲ್ಸ್ ಮನ್ಪುನಂಚಿನ ಸಿನಿಮಾ ನವೆಂಬರ್ 21ಕ್ಕೆ ರಿಲೀಸ್ ಆವೊಂದು ನಮ್ಮ ತುಳುನಾಡದ ಹೀರೋ ಲಿಖಿತ್ ಶೆಟ್ಟಿ ಮುಖ್ಯ ಭೂಮಿಕೆಡ್ ನಟನೆ ಮಂತದೆ ನಂಚಿನ ಈ ಸಿನಿಮಾದ ನಿರ್ಮಾಪಕ ಇರಲ ಅಂದು ಒಂದೊಂಜಿ ಫೋಟೋಗ್ರಾಫರ್ನ ಬೊಕ್ಕ ಈ ಮೇಕಪ್ ಆರ್ಟಿಸ್ಟ್ ನಕನ ಈ ಒಂಜಿ ಕ್ಯಾಟಗರಿದ ಸಿನಿಮಾ ಒಂದು ಖಂಡಿತವಾದುಲ್ಲ ಫ್ಯಾಮಿಲಿ ಆಡಿಯನ್ಸ್ ನಕ್ಲೇನು ಬಂಜಾರ ತಿಳಿಪೋನಿಟ್ಟು ಒಯ್ ರೀತಿದ ಸಂಶಯ ಇದ್ದಿದೆ ಪಂಡ ನಿಕುಲು ಟ್ರೈಲರ್ ತೂದಿಜಾರ್ನ ಬೋದು ಟ್ರೈಲರ್ ತೂಲೆ ಬಹುಶಃ ಈ ಸಂದರ್ಶನ ಬರ್ಪುನ ಬರ್ತು ಬುಕ್ ಶೋಟ್ ಬುಕ್ ಈಸಲ ಓಪನ್ ಆದಿಪ್ಪು ನಿಕಿನ ಕೈತಲ್ದ ಥಿಯೇಟರ್ ಪೋಲೆ ನಮ್ಮ ದುರುಟು 175 ರನ್ ಐನ ಓರಿಯರ್ದವ್ರಿ ಅಸಲ್ ಪನ್ಪುನಂಚಿನ ಸೂಪರ್ ಹಿಟ್ ಸಿನಿಮಾಡ ಅಭಿನಯ ಮಂಜಿನಂಚಿನ ಹೀರೋ ನಮ್ಮ ತುಳುವೆ ನಮ್ಮ ಊರ್ದಾರು ನಿಕದ ಮಾತೆರ್ನಲ್ಲ ಸಾಕಾರ ಮೇರ್ ನಮಿತ ಅಂಚನೆ ಉಪ್ಪಡು ಬಂದೇನೆ ಕೇನೊಂದುಲ್ಲೆ ಒಂದು ಇನ್ನಿತ ವಿಡಿಯೋ ಆದಿತ್ತು ವಿಡಿಯೋ ಇಷ್ಟ ಆದಿತ್ತು ವಿಡಿಯೋ ಲೈಕ್ ಮಾಡ್ಬಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬಲೆ ನಾನು ಕುಡಂಜಿ ಕಲಾವಿದರನೊಟ್ಟಿಗೆನ ಕುಡಂಜಿ ಸಂದರ್ಶನದೊಟ್ಟಿಗೆನ ಓಮ್ ತೋರ್ದೊಟ್ಟಿಗೆನ ನೆಕ್ಸ್ಟ್ ವಿಡಿಯೋ ನಿಗಳೊಟ್ಟಿಗೆ ತಿಕ್ಕುವೆ. ನಮಸ್ಕಾರ ಸೊಲ್ಮೇಲೆ.